श्री गुरु महाराज की प्रभुपाद की Bagaimana ini terjadi? Jadi pilih screen itu. Jahuri mana Shri Nandanandana Abhaya Charana Ravindare Jahuri mana Shri Nandanandana Abhaya Charana Ravindare Dullabha manava janma satsange Dullabha manava janma satsange Sarvamuni bhava sindhure Sarvamuni bhava sindhure Jahuri mana Shri Nandanandana Abhaya Charana Ravindare Jahuri mana Shri Nandanandana Abhaya Charana Ravindare Sita atapa bhagavarishana Edina jamini jagire Sita atapa bhagavarishana Edina jamini jagire Vipale sevino kripana durajana Vipale sevino kripana durajana Sapala sukhala bala gire Sapala sukhala bala gire Jahuri mana Shri Nandanandana Abhaya Charana Ravindare Jahuri mana Shri Nandanandana Abhaya Charana Ravindare
कराते तेरे
Hare Hare, Hare Rama, Hare Rama, Rama Rama, Hare Hare.
माई की जय। भगवान की जय। जय राधा माधवा कुंज विहारी जय राधा माधवा कुंज विहारी जय राधा माधवा कुंज विहारी जय गोपी जन वल्लभा
ಐತಾರದ ಭಗವದ್ಗೀತೆ ಕ್ಲಾಸ್ಗೆ ಮಾತಿರೆಗಳ ಸ್ವಾಗತ. ಮಂಗಳಾಚರಣೆ ಜೊತೆಗೆ ಈಗ ಕ್ಲಾಸ್ ಅನ್ನು ಶುರು ಮಾಡ್ಬೋದ. ಓಂ ಅಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯಾ ಚಕ್ಷುರುನ್ಮೀಲಿತಂ ಯೇನ ತಸ್ಮೈ ಶ್ರೀ ಗುರವೇ ನಮಃ. ಶ್ರೀ ಚೈತನ್ಯ ಮನೋಭೀಷ್ಟಂ ಸ್ಥಾಪಿತಂ ಯೇನ ಭೂತಲೆ ಸ್ವಯಂ ರೂಪ ಕದಾ ಮಹ್ಯಂ ದದಾತಿ ಸ್ವಪದಾಂತಿಕಂ. ವಂದೇಹಂ ಶ್ರೀ ಗುರು ಶ್ರೀಯುತಾಪದಕಮಲಂ ಶ್ರೀ ಗುರುರ್ವೈಷ್ಣವಾಂಶ್ಚ ಶ್ರೀ ರೂಪಂ ಸಾಗ್ರಜಾತಂ ಸಹಗಣ ರಘುನಾಥಾನ್ವಿತಂ ತಂ ಸಜೀವಂ ಸಾದ್ವೈತಂ ಸಾವಧೂತಂ ಪರಿಜನ ಸಹಿತಂ ಕೃಷ್ಣ ಚೈತನ್ಯ ದೇವಂ ಶ್ರೀ ರಾಧಾ ಕೃಷ್ಣ ಪಾದಾನ್ ಸಹಗಣ ಲಲಿತಾ ಶ್ರೀ ವಿಶಾಖಾನ್ವಿತಾಂಶ್ಚ. ಹೇ ಕೃಷ್ಣ ಕರುಣಾ ಸಿಂಧು ದೀನಬಂಧು ಜಗತ್ಪತೆ ಗೋಪೇಶ ಗೋಪಿಕಾ ಕಾಂತ ರಾಧಾಕಾಂತ ನಮೋಸ್ತುತೆ. ತಪ್ತ ಕಾಂಚನ ಗೌರಾಂಗಿ ರಾಧೆ ವೃಂದಾವನೇಶ್ವರಿ ವೃಷಭಾನುಸುತೆ ದೇವಿ ಪ್ರಣಮಾಮಿ ಹರಿಪ್ರಿಯೇ. ವಾಂಛಾ ಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯ ಏವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ ನಮಃ. ನಮಃ ಓಂ ವಿಷ್ಣುಪಾದಾಯ ಕೃಷ್ಣ ಪ್ರೇಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನ್ನಿತಿ ನಾಮಿನೇ. ನಮಸ್ತೆ ಸಾರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶತಾರಿಣೆ. ಜಯೋ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭೋ ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸಾದಿ ಗೌರ ಭಕ್ತ ವೃಂದ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಈಗ ಈ ಒಂದು ಭಗವದ್ಗೀತೆ ಕ್ಲಾಸ್ ನಮ್ಮ ಬಹು ಶ್ಲೋಕನ ತೂಯರಲ್ಲ ಅಂದು ಪನ್ಪುನಂಡ ಒಟ್ಟು ಭಗವದ್ಗೀತೆ ಏತ ಅಧ್ಯಾಯ ಉಂಡು 18ಮ ಅಧ್ಯಾಯ ಉಂಡು. 18ಮ ಅಧ್ಯಾಯದಿಂದ ಐಟ್ ನಡುಟ್ ಬರ್ಪುನ ಅಧ್ಯಾಯವು 9-10 ಪಂಡ 9ನೇ ಅಧ್ಯಾಯದ ಎಂಡಿಂಗ್ ಬೊಕ್ಕ 10ನೇ ಅಧ್ಯಾಯದ ಸ್ಟಾರ್ಟಿಂಗ್ ಅವು ಎಕ್ಸಾಕ್ಟ್ ಭಗವದ್ಗೀತೆದ ನಡುಟ್ ಬರ್ಪುನಂಚಿನ ವಿಷಯ. ಆ ಒಂದು ಜಾಗಡ್ ಪಂಡ 10ನೇ ಅಧ್ಯಾಯ ಶುರು ಆಪುನೇರ್ದು ದುಂಬು 9ನೇ ಅಧ್ಯಾಯ ನನ್ನ ಲಾಸ್ಟ್ ಆವಡುಂದಾನಗ ಭಗವಾನ್ ಶ್ರೀಕೃಷ್ಣರು ಅರ್ಜುನಗ ಇಂಚಿನ ಪಂತೇರು ಪಂದು ನಮ್ಮ ತೂಪುನಂಡ ಅವು 34ನೇ ಶ್ಲೋಕಡು ನಮಕ್ ತುಯರ್ದಿತ್ತು. ಈ 34ನೇ ಶ್ಲೋಕ ಭಗವದ್ಗೀತೆದ 9ನೇ ಅಧ್ಯಾಯಡ್ಲ ಉಂಡು, ಅವು 18ನೇ ಅಧ್ಯಾಯಡ್ಲ ಉಂಡು. ಆ ಶ್ಲೋಕ ಎಂಚ ಉಂಡು ಪಂಡ ಆತೆಲ್ಲ ಬಂದ್ಲೆ ಮನ್ಮನ ಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ. ಮನ್ಮನ ಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ. ಮನ್ಮನ ಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ.
ಓದ್ಲಿ. ಮನ್ಮನಾಭವ ಮದ್ಭಕ್ತೋ ಮನ್ಮನಾಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ವಸಿ ಯುಕ್ತೇವಂ ಮಾಮೇ ವೈಶ್ಯಸಿ ಯುಕ್ತೇವಂ ಆತ್ಮಾನಂ ಮತ್ಪರಾಯಣಃ ಆತ್ಮಾನಂ ಮತ್ಪರಾಯಣಃ ಮನ್ಮನಾಭವ ಮದ್ಭಕ್ತೋ ಮನ್ಮನಾಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೈವಂ ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ ಆತ್ಮಾನಂ ಮತ್ಪರಾಯಣಃ ಮನ್ಮನಾಭವ ಮದ್ಭಕ್ತೋ ಮನ್ಮನಾಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೇವಂ ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ ಆತ್ಮಾನಂ ಮತ್ಪರಾಯಣಃ ಮನ್ಮನಾಭವ ಮದ್ಭಕ್ತೋ ಮನ್ಮನಾಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೈವಂ ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ ಆತ್ಮಾನಂ ಮತ್ಪರಾಯಣಃ ಮನ್ಮನಾಭವ ಮದ್ಭಕ್ತೋ ಮನ್ಮನಾಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೈವಂ ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ ಆತ್ಮಾನಂ ಮತ್ಪರಾಯಣಃ ಮನ್ಮನಾಭವ ಮದ್ಭಕ್ತೋ ಮನ್ಮನಾಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೇವಂ ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ ಆತ್ಮಾನಂ ಮತ್ಪರಾಯಣಃ ಮನ್ಮನಾಭವ ಮದ್ಭಕ್ತೋ ಮನ್ಮನಾಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೈವ ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ ಆತ್ಮಾನಂ ಮತ್ಪರಾಯಣಃ ಮನ್ಮನಾಭವ ಮದ್ಭಕ್ತೋ ಮನ್ಮನಾಭವ ಮದ್ಭಕ್ತೋ ಮಧ್ಯಾಜಿ ಮಾಂ ನಮಸ್ಕುರು ಮಧ್ಯಾಜಿ ಮಾಂ ನಮಸ್ಕುರು ಮಾಮೇ ವೈಶ್ಯಸಿ ಯುಕ್ತೈವಂ ಮಾಮೇ ವೈಶ್ಯಸಿ ಯುಕ್ತೈವಂ ಆತ್ಮಾನಂ ಮತ್ಪರಾಯಣಃ ಆತ್ಮಾನಂ ಮತ್ಪರಾಯಣಃ ಅನುವಾದ. ಸದಾ ನನ್ನನ್ನು ಚಿಂತಿಸುವುದರಲ್ಲಿ ಮನಸ್ಸನ್ನು ತೊಡಗಿಸು, ನನ್ನ ಭಕ್ತನಾಗು, ನನಗೆ ನಮಸ್ಕಾರ ಮಾಡು ಮತ್ತು ನನ್ನನ್ನು ಪೂಜಿಸು. ಆಗ ನನ್ನಲ್ಲಿ ಸಂಪೂರ್ಣವಾಗಿ ಮಗ್ನನಾಗಿ ನಿಶ್ಚಯವಾಗಿಯೂ ನೀನು ನನ್ನಲ್ಲಿಗೆ ಬರುವೆ. ರಿಪೀಟ್ ಮಾಡ್ಕೊಳ್ಳೆ. ಸದಾ ನನ್ನನ್ನು ಚಿಂತಿಸುವುದರಲ್ಲಿ ಮನಸ್ಸನ್ನು ತೊಡಗಿಸು, ನನ್ನ ಭಕ್ತನಾಗು, ನನಗೆ ನಮಸ್ಕಾರ ಮಾಡು ಮತ್ತು ನನ್ನನ್ನು ಪೂಜಿಸು. ಆಗ ನನ್ನಲ್ಲಿ ಸಂಪೂರ್ಣವಾಗಿ ಮಗ್ನನಾಗಿ ನಿಶ್ಚಯವಾಗಿಯೂ ನೀನು ನನ್ನಲ್ಲಿಗೆ ಬರುವೆ. ಭಾವಾರ್ಥ ಎರಡು ಓದುವಿರಾ ಭಾವಾರ್ಥ? ಕಲ್ಮಶಯುಕ್ತವಾದ ಈ ಅಧಿಕ ಜಗತ್ತಿನ ಕಪಿಮುಷ್ಟಿಯಿಂದ ಪಾರಾಗಬೇಕಾದರೆ ಕೃಷ್ಣ ಪ್ರಜ್ಞೆಯೊಂದೇ ಮಾರ್ಗ ಎಂದು ಈ ಶ್ಲೋಕದಲ್ಲಿ ಸ್ಪಷ್ಟವಾಗಿ ಹೇಳಿದೆ. ಕೆಲವೊಮ್ಮೆ ನೈತಿಕ ಅಳುಕಿದರೆ ವ್ಯಾಖ್ಯಾನಕಾರರು ಇಲ್ಲಿ ಸ್ಪಷ್ಟವಾಗಿ ಹೇಳಿರುವ ಮಾತಿನ ಅರ್ಥವನ್ನು ಎಂದರೆ ಎಲ್ಲಾ ಭಕ್ತಿ ಸೇವೆಯನ್ನು ದೇವೋತ್ತಮ ಪರಮ ಪುರುಷನಾದ ಕೃಷ್ಣನಿಗೆ ಅರ್ಪಿಸಬೇಕೆಂಬ ಮಾತಿನ ಅರ್ಥವನ್ನು ತಿರುಚುತ್ತಾರೆ. ದುರದೃಷ್ಟದಿಂದ ನೈತಿಕ ಅಳುಕಿಲ್ಲದ ವ್ಯಾಖ್ಯಾನಕಾರರು ಕಾರ್ಯ ಸಾಧ್ಯವಲ್ಲದುದರ ಕಡೆಗೆ ಓದುಗನ ಮನಸ್ಸನ್ನು ಎಳೆಯುತ್ತಾರೆ. ಕೃಷ್ಣನ ಮನಸ್ಸಿಗೂ
ಕೃಷ್ಣನಿಗೂ ವ್ಯತ್ಯಾಸವಿದೆ. ಇಂತಹ ವ್ಯಾಖ್ಯಾನಕಾರರಿಗೆ ತಿಳಿಯದು. ಕೃಷ್ಣನು ಸಾಮಾನ್ಯ ಮನುಷ್ಯನಲ್ಲ, ಆತನು ಪರಿಪೂರ್ಣ ಸತ್ಯ. ಅವನ ದೇಹ, ಮನಸ್ಸು ಮತ್ತು ಸ್ವಯಂ ಆತ್ಮ ಅಭಿನ್ನ ಮತ್ತು ಪರಾತ್ಪರ. ಚೈತನ್ಯ ಚರಿತಾಮೃತವನ್ನು ಕುರಿತ ಭಕ್ತಿ ಸಿದ್ಧಾಂತ ಸರಸ್ವತಿ ಗೋಸ್ವಾಮಿಗಳ ಅನುಭಾಷ್ಯ 5ನೇ ಅಧ್ಯಾಯ ಆದಿಲಿಂಗ ಶ್ಲೋಕವನ್ನು 41-40 ವ್ಯಾಖ್ಯಾನದಲ್ಲಿ ಉದ್ಧರಿಸುವಂತೆ ಕರ್ಮ ಪುರಾಣದಲ್ಲಿ ಹೀಗೆ ಹೇಳಿದೆ. ಕೂರ್ಮ ಪುರಾಣ. ಕೂರ್ಮ ಪುರಾಣದಲ್ಲಿ ಹೀಗೆ ಹೇಳಿದೆ. ದೇಹದೇಹಿ ವಿಭೇದಯಂ ಈಶ್ವರೇ ದಿವ್ಯತೆ ಕ್ವಚಿತ್. ಹೀಗೆಂದರೆ ಪರಮಪ್ರಭು ಕೃಷ್ಣನಿಗೂ ಅವನ ದೇಹಕ್ಕೂ ವ್ಯತ್ಯಾಸವಿಲ್ಲ ಎನ್ನುವ ಅರ್ಥ. ಆದರೆ ವ್ಯಾಖ್ಯಾನಕಾರರಿಗೆ ಕೃಷ್ಣ ವಿಜ್ಞಾನವು ತಿಳಿಯದಿರುವುದರಿಂದ ಅವರು ಕೃಷ್ಣನನ್ನು ಬಚ್ಚಿಟ್ಟು ಅವನ ವ್ಯಕ್ತಿತ್ವವನ್ನು ಆತನ ಮನಸ್ಸಿನಿಂದ ಅಥವಾ ದೇಹದಿಂದ ಪ್ರತ್ಯೇಕಿಸುತ್ತಾರೆ. ಇದು ಕೃಷ್ಣ ವಿಜ್ಞಾನದ ಸಂಪೂರ್ಣ ಅಜ್ಞಾನ. ಆದರೂ ಕೆಲವರು ಜನರ ದಾರಿ ತಪ್ಪಿಸಿ ಲಾಭ ಮಾಡಿಕೊಳ್ಳುತ್ತಾರೆ. ಕೆಲವರು ರಾಕ್ಷಸಿ ಸ್ವಭಾವದವರಿದ್ದಾರೆ. ಅವರು ಕೃಷ್ಣನನ್ನು ಕುರಿತು ಚಿಂತಿಸುತ್ತಾರೆ. ಆದರೆ ಕೃಷ್ಣನ ಸೋದರ ಮಾವ ಕಂಸನನ್ನು ಅಸೂಯೆಯಿಂದ ಚಿಂತಿಸುತ್ತಾರೆ. ಕಂಸನು ಸದಾ ಕೃಷ್ಣನ ವಿಷಯವನ್ನೇ ಯೋಚಿಸುತ್ತಿದ್ದ. ಕೃಷ್ಣನು ತನ್ನ ಶತ್ರು ಎಂದು ಯೋಚಿಸುತ್ತಿದ್ದ. ತನ್ನನ್ನು ಕೊಲ್ಲಲು ಕೃಷ್ಣನು ತರುವನೆ ಎಂದು ಯೋಚಿಸುತ್ತಾ ಸದಾ ಆತಂಕದಲ್ಲಿ ಇರುತ್ತಿದ್ದ. ಇಂತಹ ಯೋಚನೆಯಿಂದ ನಮಗೆ ಸಹಾಯವಾಗುವುದಿಲ್ಲ. ಕೃಷ್ಣನ ವಿಷಯವಾಗಿ ಭಕ್ತಿಪೂರ್ವಕ ಪ್ರೀತಿಯಿಂದ ಯೋಚಿಸುತ್ತಿರಬೇಕು. ಅದೇ ಭಕ್ತಿ. ಕೃಷ್ಣ ಪ್ರಜ್ಞೆಯನ್ನು ಸದಾ ಬೆಳೆಸಿಕೊಳ್ಳುತ್ತಿರಬೇಕು. ಆ ಅನುಕೂಲಕರ ಬೆಳವಣಿಗೆ ಮಾರ್ಗವೇನು? ಅದನ್ನು ಒಬ್ಬ ಅರ್ಹ ಗುರುವಿನಿಂದ ಕಲಿಯಬೇಕು. ಕೃಷ್ಣನು ದೇವೋತ್ತಮ ಪರಮ ಪುರುಷನು. ಆತನ ದೇಹವು ಜಡ ವಸ್ತುವಿನಿಂದ ಆದುದಲ್ಲ, ಅದು ನಿತ್ಯ. ಜ್ಞಾನಾನಂದ ಎಂದು ಹಲವು ಬಾರಿ ವಿವರಿಸಿದ್ದೇವೆ. ಕೃಷ್ಣನನ್ನು ಕುರಿತು ಇಂತಹ ಮಾತು ಮನುಷ್ಯನನ್ನು ಭಕ್ತನಾಗಲು ನೆರವಾಗುತ್ತದೆ. ತಪ್ಪು ಮೂಲದಿಂದ ಕೃಷ್ಣನನ್ನು ಬೇರೆ ರೀತಿಯಲ್ಲಿ ಅರ್ಥ ಮಾಡಿಕೊಳ್ಳುವುದು ವ್ಯರ್ಥ. ಆದುದರಿಂದ ಯಾರೇ ಆದರೂ ಕೃಷ್ಣನ ನಿತ್ಯ ರೂಪದಲ್ಲಿ, ಮೂಲ ರೂಪದಲ್ಲಿ ತನ್ನ ಮನಸ್ಸನ್ನು ನಿಲ್ಲಿಸಬೇಕು. ಕೃಷ್ಣನೇ ಪರಮ ಪುರುಷನೆಂಬ ನಿಶ್ಚಲ ನಂಬಿಕೆಯಿಂದ ಅವನ ಪೂಜೆಯಲ್ಲಿ ತೊಡಗಬೇಕು. ಕೃಷ್ಣನ ಪೂಜೆ ಮಾಡಬೇಕೆಂದರೆ ಭಾರತದಲ್ಲಿ ಲಕ್ಷಾಂತರ ದೇವಾಲಯಗಳು. ಇವುಗಳಲ್ಲಿ ಭಕ್ತಿ ಸೇವೆಯು ನಡೆಯುತ್ತದೆ. ಇಂತಹ ಸೇವೆಯು ನಡೆಯುವಾಗ ಕೃಷ್ಣನಿಗೆ ನಮಸ್ಕಾರ ಮಾಡಬೇಕು. ವಿಗ್ರಹದ ಮುಂದೆ ತಲೆ ಬಾಗಿ ಕಾಯ ವಾಚ ಮನಸ ಎಲ್ಲವನ್ನು ನಿರತಗೊಳಿಸಬೇಕು. ಇದರಿಂದ ಮನುಷ್ಯನು ವಿಚಲಿತನಾಗದೆ ಕೃಷ್ಣನಲ್ಲಿ ತನ್ಮಯನಾಗುತ್ತಾನೆ. ಇದರಿಂದ ಅವರು ಕೃಷ್ಣ ಲೋಕಕ್ಕೆ ಹೋಗಲು ನೆರವಾಗುತ್ತದೆ. ನೈತಿಕ ಅಳುಕಿಲ್ಲದೆ ವ್ಯಾಖ್ಯಾನಕಾರರು ದಾರಿ ತಪ್ಪಿಸಲು ಅವಕಾಶ ನೀಡಬಾರದು. ಕೃಷ್ಣನ ವಿಷಯ ಶ್ರವಣ ಮತ್ತು ಸಂಕೀರ್ತನಗಳಿಂದ ಪ್ರಾರಂಭಿಸಿ ಭಕ್ತಿ ಸೇವೆಯ 9 ವಿಧಗಳಲ್ಲಿ ತೊಡಗಬೇಕು. ಪರಿಶುದ್ಧ ಭಕ್ತಿ ಸೇವೆಯು ಮಾನವ ಸಮಾಜದ ಅತ್ಯುನ್ನತ ಸಾಧನೆ. ಭಗವದ್ಗೀತೆಯ 7ನೇ ಮತ್ತು 8ನೇ ಅಧ್ಯಾಯಗಳು ಊಹಾತ್ಮಕ ಚಿಂತನೆಯಿಂದ, ಹಠಯೋಗದಿಂದ ಮತ್ತು ಫಲಾಪೇಕ್ಷಿತ ಕರ್ಮಗಳಿಂದ ಮುಕ್ತವಾದ ಪರಿಶುದ್ಧ ಭಕ್ತಿ ಸೇವೆಯನ್ನು ವಿವರಿಸಿದೆ. ಪರಮಪ್ರಭುವಿನ ನಿರಾಕಾರ ಬ್ರಹ್ಮಜ್ಯೋತಿ ಮತ್ತು ಅಂತರ್ಯಾಮಿ ಪರಮಾತ್ಮ ಇಂತಹ ವಿವಿಧ ಲಕ್ಷಣಗಳು ಸಂಪೂರ್ಣವಾಗಿ ಪರಿಶುದ್ಧರಾಗದವರನ್ನು ಆಕರ್ಷಿಸಬಹುದು. ಆದರೆ ಪರಿಶುದ್ಧ ಭಕ್ತನು ಪರಮಪ್ರಭುವಿನ ಸೇವೆಯನ್ನು ನೇರವಾಗಿ ಆರಿಸಿಕೊಳ್ಳುತ್ತಾನೆ. ದೇವತೆಗಳ ಪೂಜೆಯಲ್ಲಿ ತೊಡಗಿದ ಮನುಷ್ಯನು ಅತ್ಯಂತ ಅವಿವೇಕಿ. ಆತನು ಕೃಷ್ಣನ ಪರಮ ವರವನ್ನು ಎಂದು ಪಡೆದುಕೊಳ್ಳಲಾರ ಎಂದು ಸ್ಪಷ್ಟವಾಗಿ ಹೇಳುವ ಒಂದು ಸುಂದರ ಕವನವಿದೆ. ಪ್ರಾರಂಭದಲ್ಲಿ ಕೆಲವೊಮ್ಮೆ ಭಕ್ತನು ಇರಬೇಕಾದ ಮಟ್ಟಕ್ಕೆ ಬರದೆ ಇರಬಹುದು. ಆದರೂ ಅವನು ಎಲ್ಲಾ ತತ್ವಶಾಸ್ತ್ರಜ್ಞರಿಗಿಂತ ಮತ್ತು ಯೋಗಿಗಳಿಗಿಂತ ಶ್ರೇಷ್ಠ ಎಂದು ಭಾವಿಸಬೇಕು. ಸದಾ ಕೃಷ್ಣ ಪ್ರಜ್ಞೆಯಲ್ಲಿ ನಿರತನಾಗಿರುವವರನ್ನು ಪರಿಪೂರ್ಣ ಸಾಧು ಎಂದು ತಿಳಿಯಬೇಕು. ಆತನು ಆಕಸ್ಮಿಕವಾಗಿ ಕೈಗೊಳ್ಳುವ ಭಕ್ತಿರಹಿತ ಚಟುವಟಿಕೆಗಳು ಕಡಿಮೆಯಾಗುತ್ತವೆ. ಆತನು ಶೀಘ್ರವಾಗಿ ನಿಸ್ಸಂದೇಹವಾಗಿ ಸಂಪೂರ್ಣ ಪರಿಪೂರ್ಣತೆಯಲ್ಲಿ ನೆಲೆಸುತ್ತಾನೆ. ಪರಿಶುದ್ಧ ಭಕ್ತನು ವಾಸ್ತವವಾಗಿ ಪತನಗೊಳ್ಳಲು ಅವಕಾಶವೇ ಇಲ್ಲ, ಏಕೆಂದರೆ ಪರಮಪ್ರಭುವು ಅವನ ಭಗವಂತನ
ಪರಿಶುದ್ಧ ಭಕ್ತರ ಕ್ಷೇಮವನ್ನು ನೋಡಿಕೊಳ್ಳುತ್ತಾನೆ. ಆದುದರಿಂದ ವಿವೇಕಿಯಾದವನು ನೇರವಾಗಿ ಕೃಷ್ಣ ಪ್ರಜ್ಞೆಯಲ್ಲಿ ತೊಡಗಬೇಕು. ಹೀಗೆ ಮಾಡಿ ಈ ಐಹಿಕ ಜಗತ್ತಿನಲ್ಲಿ ಸುಖವಾಗಿ ಬಾಳಬೇಕು. ಕಡೆಗೆ ಅವನು ಪರಮವರವಾದ ಕೃಷ್ಣನನ್ನು ಪಡೆಯುವನು. ಭಗವದ್ಗೀತೆದ 1ನೇ ಅಧ್ಯಾಯದ ಲಾಸ್ಟ್ ಶ್ಲೋಕ ನೆಕ್ಸ್ಟ್ 4 ವಿಷಯ ಬಂತೇವೆ ಹೆಂಚಿನ ಪುರ ಒಂಜಿ ಮನ್ಮನ ಕಂಡ ಸದಾ ನನ್ನನ್ನೇ ಚಿಂತಿಸು ಭವ ಮದ್ಭಕ್ತ ಎನ್ನ ಭಕ್ತೆ ಆಲ ಮದ್ ಯಾಜಿ ಎನ್ನ ಆರಾಧನೆ ಮನ್ಪು ಬೊಕ್ಕ ಮಾಂ ನಮಸ್ಕುರು ಎಂಕು ನಮಸ್ಕಾರ ಈ 4 ವಿಷಯದ್ದು ನಮಕ್ ಭಕ್ತಿಡು ಪ್ರಗತಿ ಮನ್ಪರೆ ಸಾಧ್ಯ ಉಂಟು. ಇಂದು ಇಡೀ ಭಗವದ್ಗೀತೆಡು ಮಾತೆರೆಗ್ಲ ಎಂಚಿನ ಒಂಜಿ ಸಂದೇಶನ ಭಗವಾನ್ ಕೊರಿಯರೆ ಉದ್ದೇಶ ಮಂತಿದ್ದೀರ ಆ ಒಂಜಿ ಉದ್ದೇಶ ಈ ಒಂಜಿ ಶ್ಲೋಕಡು ನಮಗೆ ತಿಕ್ಕರೆ ಸಾಧ್ಯ ಉಂಟು. ನಮ್ಮ ಇತ್ತೆ ಭಕ್ತಿ ಮನ್ಪನಾಗ ಈ 4 ವಿಷಯನೇ ಮನ್ಪುನ ಮನ್ಮನ ಯಾಪಲ ನಮ್ಮ ದೇವರನ್ನ ಚಿಂತನೆ ಮನ್ಪೋಡು. ಇತ್ತೆ ನಮ್ಮ ಯಾಪಲ ದೇವರನ್ನ ಚಿಂತನೆ ಮನ್ಪುನ ಪಂಡ ಎಂಚ ಇತ್ತೆ ಒವ್ವಂತಲ ಒಂಜಿ ವಿಷಯ ನಮ್ಮ ನಿರಂತರ ಚಿಂತನೆ ಮನ್ಪಡುಂದಾಂಡ ಆ ಒಂಜಿ ವಿಷಯ ಅತಂಡ ಆ ಒಂಜಿ ವ್ಯಕ್ತಿನ ಓವಲ್ಲ ಒಂಜಿ ಲಕ್ಷಣ ನಮಕ್ ಇಷ್ಟ ಆಗುಪೋಡು. ಅತಂಡ ನಮ್ಮ ಪ್ರತಿ ನಿತ್ಯ ಅಕಲ್ನ ವಿಷಯವಾದ ಚೇನುನ ಅತಂಡ ಅಕಲ್ನ ಒಂಜಿ ಸಂಪರ್ಕ ಎಂಕ್ಲು ಜೀವನ ಅವೇನ್ ಎಂಕ್ಲು ಮನ್ಪೊಂದುಪೋಡು. ಇಜ್ಜಂಡ ಅಂಡ ಎಂಕ್ಲಿಗೆ ಅಕ್ಲೇನ್ ಯಾಪಲ ನೆನೆಯರೆ ನೆನಪೆರೆ ಸಾಧ್ಯ ಇಜ್ಜಿ ಅವು ಮರೆತು ಹೋಗ್ಬೋದು. ಅಂಚಾದ ಈ ಮನ್ಮನ ಪನ್ಪುನ ಆಯ್ತಾ ಅರ್ಥ ಹೆಂಚಿನ ಬಂಡ ಯಾಪಲ ನಮ್ಮ ದೇವರ ನೆನಪೋಡು ಆಯ್ತಾ ಅರ್ಥ ನಮ್ಮ ಯಾಪಲ ಭಗವದ್ಗೀತೆಯನ್ನು ಓದೋಡು ಯಾಪಲ ನಮ್ಮ ಜಪ ಮನ್ಪೊಡು ಇಂಚ ಮನ್ಪುನೆಡು ದಾದಾಪುಡು ಎಂಕ್ಲೆಗ್ ದೇವರು ಮರೆತು ಹೋಗುಜೆ ಇಜನ ಮರಪುನ ಬಂಡ ಅವು ನರಮನೆನ ಸಾಧಾರಣ ಗುಣ. ನಮ್ಮ ಇತ್ತೆ ಏತು ಮಲ್ಲ ನ್ಯೂಸ್ ಆಂಡಲ ಅವು ಒಂಜಿ 2 ವಾರ ಆನಗ ನೆರ ಮರೆತು ಹೋಗ್ಬೋದು ಬೊಕ್ಕ ಹೊಸ ನ್ಯೂಸ್ ಬರ್ಬೋದು ಬೊಕ್ಕ 4 ದಿನ ಕರಿಬೊಕ್ಕ ಕೆಂಡ 5 ವಿಷಯ ಏರೆಗಳ ಗೊತ್ತು ಪೂರ ಮರೆತು ಹೋದು ಅಂತ ನಮ್ಮ ಮರಪುನ ಒಂಜಿ ಅಭ್ಯಾಸದಕ್ಕೂ ಅಂಚಾದ ಹೆಂಚಿನ ಮನ್ಪೇರು ಪ್ರತಿ ದಿನ ನಮ್ಮ ದೇವರನ್ನ ನೆನತೊಂದೇ ಉಪ್ಪೋಡು ಪ್ರಯತ್ನ ಪೂರ್ವಕವಾದ ನೆನತೊಂದು ಉಪ್ಪೋಡು ಅಂಚಾದ ಮಾತ್ರ ಆ ದೇವರನ್ನ ಒಂಜಿ ನೆನಪು ನಮಕ್ ಬರೆಯರೆ ಸಾಧ್ಯ ಉಂಟು. ಸ್ಮರ್ತವ್ಯಂ ಸತತಂ ಕೃಷ್ಣ ವಿಸ್ಮೃತ್ಯವ್ಯಂ ನ ಜಾತುಚಿತ್ ಸರ್ವ ವಿಧಿ ನಿಷೇಧಾಸ್ಯು ಏತಯೋರೇವ ಕಿಂಕರಃ ಪಂಡ ಆ ಕೃಷ್ಣನು ನಮ್ಮ ಯಾಪ ನೆನಪೋಡು ಅವು ಪಾಸಿಟಿವ್. ಕೃಷ್ಣನ ಎಂಕ್ಲ ಮರಪೆರ್ನೆ ಬಲ್ಲಿ ಅವು ನೆಗೆಟಿವ್ ಸೈಡ್ ಹಿಡಿದು ಬಂತು 2 ಸೈಡ್ಲ ಪನ್ಪೇರು ಕೃಷ್ಣನ ನೆನಪೊಂದೇ ಉಪ್ಪೋಡು ಬೊಕ್ಕ ಕೃಷ್ಣ ನಮ್ಮ ನೆನಪ್ ಮರಪೆರ್ನೆ ಬಲ್ಲಿ ಸರ್ವ ವಿಧಿ ನಿಷೇಧಾಸ್ಯು ಇತ್ತೆ ಪೂರ ಶಾಸ್ತ್ರ ಎಂಚಿನ ಮಾತ ಪಂಚರು ಇತ್ತೆ ಭಗವದ್ಗೀತೆ ಭಾಗವತ ಮಾತ ಓದಿನ ಎರಡು ಸುಮಾರು ವಿಷಯ ಪಂಚರು ನೆಟ್ಟ ಪೂರ ವಿಷಯದಲ್ಲ ಒಂಜಿ ಸಾರಾಂಶದಾದ ನೀನು ಪೂರ ದಾಯಕ ಪಂಕ್ತಿನಿ ಒಂಜಿ ತೂಪುನಂದಾಂಡ ಒಂದು ಒಂಜೇ ವಿಷಯ ಏತಯೋರೇವ ಕಿಂಕರಃ ಪೂರ ವಿಷಯ ಅಲ್ಲ ಇಂದೆಕ್ಕು ಒಂಜಿ ಸರ್ವೆಂಟ್ ಇತ್ತಿಲಕ ಕಿಂಕರ ಒಂದು ಒಂಜಿ ಸರಿ ಇತ್ತಿಂದ ಬೊಕ್ಕ ಪೂರ ಸರಿ ಹಾಕೊಂಡು ಆ ದೇವರನ್ನ ಪ್ರತಿ ಕ್ಷಣಲ ನೆನಪು ಮಂತೊಂದಂಚಿನ ಒಂಜಿ ಸ್ಥಿತಿ ನಮಕ್ ಬತ್ತಡಂದ ಅಂಡ ಐದು ಮಲ್ಲ ಒಂಜಿ ಸಾಧನೆ ಎಂಕ್ಲಿಗೆ ಜೀವನ ಬೇತೆವುಲ ಇಜ್ಜಿ ಪಂಡ ದೇವರ ಪನ್ಪೇರು ಅಂತಕಾಲೇಚ ಮಾಮೇವ ಸ್ಮರನ್ ಮುಕ್ತ ಕಲೇವರಂ ಏರು ಆ ಸೈಪನ ಸಮಯಡು ಎನನ ಧ್ಯಾನ ಮನ್ಪೇರ ಎನ್ನ ಯೋಚನೆ ಮನ್ಪೇರ ಎನ್ನ ಒಂಜಿ ಚಿಂತನೆ ಅಕ್ಲಿಗೆ ಬರ್ಪುಂಡ ಅಕ್ಲಿಗೆ ಸೀದಾ ಆ ಒಂಜಿ ವೈಕುಂಠ ಲೋಕ ಅದನ್ನ ಭಗವಂತನ ಒಂಜಿ ಧಾಮಗ ಪೋಪುನಂಚಿನ ಒಂಜಿ ಅವಕಾಶ ಖಂಡಿತ ದಿಕ್ಕುಂಡು. ಅಂಚ ಇತ್ತೆ ಪ್ರತಿ ಕ್ಷಣಲ ನಮ್ಮ ಇತ್ತ ಯೋಚನೆ ಮಂತೊಂದು ಇತ್ತಿನ ಮಾತ್ರ ಅವು ಸಾಧ್ಯ. ಕೆಲವರು ಪನ್ಪೇರು ಅವು ಯಾನು ಸೈಯರ ಒಂತೆ ಪೊರ್ತು ದುಂಬು ಯಾನು ದೇವರ ನೆನಪೆ ಅಂದ್ ಅಂಡ ಸ್ವರೂಪ ಎಂಕ್ಲಿಗೆ ಯಾಪ ಸೈಪೆ ಅಂದೇ ಗೊತ್ತುಜಿ ಯಾಪ ಏರು ಯಾಪ ಬಡಿತಲ್ಲ ಸೈವಲಿ ಇಂದುವೇ ದಿನ ಒಂದುವೇ ಟೈಮ್ ಇಡು ಸೈಪೆ ಅಂದ್ ಏರ್ಲ ಪನಿಯರೆ ಸಾಧ್ಯ ಇಜ್ಜು ಆ ಜ್ಯೋತಿಷಿಲ ನಮಕ್ ಇಂಚನೆ ಈ ಸೈಪ ಅಂದ್ ಪನಿತು ಕೊರ್ರೆ ಸಾಧ್ಯ ಇಜ್ಜಿ ಒಂದು ವ್ಯಕ್ತಿ ಯಾಪ ಬಡಿತನಲ್ಲ ಸೈವಲಿ ಇಂದು ಎಂಚ ಬಂಡ ಒಂಜಿ ಶಾಲೆ ಕಲ್ಪನ ಬಾಲೆ ಪರೀಕ್ಷೆಗೂ ಯಾಪಲ್ಲ ಓದಂದೆ ಪರೀಕ್ಷೆಗೆ ಒಂಜಿ 2 ದಿನ ಉಪ್ಪುನಾಗ ಓದಿಲಕ ಅಂಚ ಓದನದಾದ ಆಪುಂಡು ಅವು ಮನಸ್ಸುಡು ಒಂಜಿಲ ಒರಿಯುಜಿ ಬೊಕ್ಕ ಪರೀಕ್ಷೆಗೆ ಬರೆಯರ್ಲ ಆಪುಜಿ ಅವು ಪರೀಕ್ಷೆದ ಇಲ್ಲಾಡ್ಕುಲ್ದು ಪರೀಕ್ಷೆ ಒಂಜಿ 2 ದಿನ ದುಂಬು ಪರೀಕ್ಷೆದನೇ ಯೋಚನೆ ಬೊಕ್ಕ ಪರೀಕ್ಷೆದ ಹಾಲ್ಡ್ ಕುಲ್ಲೊಂದು ಇಲ್ಲದ ಯೋಚನೆ ಅಂಚಾದ
ಅಂಚಿ ಪರೀಕ್ಷೆಲ ಆಯ್ತು ಇಂಚಿ ಬೇತೆ ಬೇಲೆಲ್ಲ ಆಯ್ತು ಅಂಚ ಪ್ರತಿದಿನ ಓದುಂಡ ನಮಕ್ ವಾ ಕೋಡಿಗೆ ಪೂಜಿ ಪರೀಕ್ಷೆ ಬಂಡ ಈ ಪರೀಕ್ಷದ ವಿಷಯ ಬೊಕ್ಕ ಪ್ರತಿದಿನಲ ನಮ್ಮ ಪಾಠನ ಓದೊಂದು ಕೊಡು ಅಂಚಾಣ ಮಾತ್ರ ನಮಕ್ ಆ ಒಂದು ಪರೀಕ್ಷದ ಸಮಯಡು ಎಂಕ್ಲೆಗ್ ಅವು ಓದಿದಿನ ಪೂರ ನೆನಪು ಬರೆಯರೆ ಸಾಧ್ಯ ಉಂಟು ಐಕೆ ಪ್ರಭುಪಾದರು ಪನ್ಪೇರೆ ಲೈಫ್ ಈಸ್ ಎ ಪ್ರಿಪರೇಷನ್ ಡೆತ್ ಈಸ್ ಎ ಎಕ್ಸಾಮಿನೇಷನ್ ಅನ್ಪೇರು ಅಂದ್ರೆ ಎಂಕ್ಲ ಇಡೀ ಜೀವನ ಅಂದ್ ಪನ್ಪು ನಾವು ಆ ಒಂದು ಪ್ರಿಪರೇಷನ್ ಇತ್ತಿಲಕ ಎಂಕ್ಲೆಗ್ ಸೈಪುನ ಆ ಸಮಯ ಬಂಡ ಅವು ಎಕ್ಸಾಮ್ ಅಪಗ ನಮ್ಮ ಇಡೀ ಜೀವನದ ಎಂಚಿನ ಮಾತ ಮಂತ ಅವು ಪೂರ ನೆನಪು ಬರ್ಕೊಂಡು ನಿಕ್ಲಿತ್ತೆ ಮಸ್ತ್ ಪ್ರಾಯ ಏನಕ್ಲಿಡಕ್ಕೇನೊಲಿ ಅಕ್ಲಿ ಮನಿ ಪಂದ ಕುಲ್ನಾಗ ಎಂಚಿನ ನೆನಪು ಬರ್ಕೊಂಡು ಅಕ್ಲ ಎಲ್ಲೇ ಒಪ್ಪು ನಡೆದು ಇತ್ತೆ ಮುಟ್ಟ ಮಂತಿನ ಪೂರಲ್ಲ ಅಕ್ಲಿಗೆ ನೆನಪು ಮನಸ್ಸಿಗೆ ಬರೋದು ಎಪ್ಪುಂಡು ಅಕ್ಲಿ ಏರೇರಿಗೆ ಎಡ್ಡೆ ಮಂತೇರಿ ಆತಂಡ ಅಕ್ಲಿ ಹಿಡ್ದು ಏರೆಗಳ ಅನ್ಯಾಯ ಆತಂಡ ಏರಿಗೆ ಅಕ್ಲಿ ಹಿಡ್ದು ಪೂರಲ್ಲ ಅಕ್ಲ ಮನಸ್ಸಿಗೆ ಬರೋದೇ ಒಪ್ಪುಂಡು ಇಂಚ ಯಾನ್ ಸೈಪನ ಸಮಯ ದೇವರ ನೆನಪೆ ಅಂದ್ ಇಡೀ ಜೀವನ ಇಷ್ಟಪತ್ತಿ ಲೆಕ್ಕ ಕಳೆಂಡ ಆ ಸಯ್ಯರಾನಗ ದೇವರನ ನೆನಪು ಖಂಡಿತ ಬರ್ಪುಜಿ ಬಂಡ ಆ ಸೈಪನ ವ್ಯಕ್ತಿಗ್ ಆಯ ಒಂಜಿ ವ್ಯಕ್ತಿ ನಮಕ್ ಲಾಸ್ ಬೇತೆ ಇಡೀ ಪ್ರಪಂಚಗ್ ಒರಿ ವ್ಯಕ್ತಿ ಲಾಸ್ ಆಪುಂಡು ಅಂಡ್ ಆ ವ್ಯಕ್ತಿಗ್ ಇಡೀ ಪ್ರಪಂಚ ಲಾಸ್ ಆಪುಂಡು ಆಯ ಏತ್ ಮಾತ ಮಂತು ದೀತೆ ಏತ್ ಮಾತ ಸಂಬಂಧಿಕಲು ಉರ್ಲಿರು ಆಯನ ಎಂಚಿನ ಮಾತ ಪುದರುಂಡು ಎಂಚಿನ ಮಾತ ಆಸ್ತಿ ಉಂಡು ಅವು ಪೂರ ಒಂಜಿ ಕ್ಷಣಡ ಆಯ ಪೂರ ಎಲ್ಲ ಬುಡ್ದು ಪೋಡು ಇತ್ತೆ ಎಂಕ್ಲ ಕೈತಲ್ ಬತ್ತದು ಇತ್ತೆ ಇನ್ನ ಪೂರ ಈ ಬುಡ್ದು ಬರೋಡು ಬಂಡ ಎಂಚ ಆಪುಡು ಐಕ್ ನಮ್ಮ ಏತ್ ಜನ ತಯಾರಿಲ್ಲ ನಮಕ್ ಎಂಕ್ಲ ಒಂಜಿ ಮೊಬೈಲ್ ತಕ್ಕದು ಬಂಡ ಎಂಕ್ಲೆಗ್ ಸೈಜ್ ಒಂದ್ರೆ ಆಪೀಸ್ ಎಂಕ್ಲೆ ಬಕ್ಕರ ಒಂಜಿ ವಾರ ವನಸ್ ಮನ್ಪರೆ ಆಪೀಸ್ ಅಂಚ ನಮ್ಮ ಶರೀರನ ಬಿಡೋಡು ಎಂಕ್ಲ ಇಲ್ಲನು ಬಿಡೋಡು ಎಂಕ್ಲ ಸಂಬಂಧಿಕರನ್ನು ಬಿಡೋಡು ಎಂಕ್ಲ ಆಸ್ತಿ ಪಾಸ್ತಿ ಬ್ಯಾಂಕ್ ಬ್ಯಾಲೆನ್ಸ್ ಹೆಚ್ಚಿನ ಮಾತಾಡು ಪೂರ ಬಿಡೋಡು ಎಂಕ್ಲ ಕಾರ್ ಬಕ್ಕ ಪುದಾರ್ ಪೂರ ಬಿಡ್ದು ಪೂರ ಬಿಡೋಡು ಎಂಕ್ಲ ಮಂತಿನ ಪೂರ ಈ ಶರೀರದ ಪುದಾರ್ ಉಪ್ಪುಂಡು ಈ ಶರೀರ ಒಂಜಿ ಪುದಾರ್ ಉಂಡು ಆ ಪುದಾರ್ ನಿಕ್ಲ ನಾಡ್ನ ತಿಕ್ಕೊಂಡಿತ್ತು ಬ್ಯಾಂಕ್ ಹೋಗಲ್ಲ ಓಲ್ ತುಳಲ ನಿಕ್ಲ ಆಧಾರ್ ಕಾರ್ಡ್ ಉಪ್ಪನು ಶರೀರದ ಪುದಾರ್ ಆ ಉಪ್ಪನ ಹೆಂಚಿನ ಶರೀರದ ಆತ್ಮದ ಪುದಾರ್ ಏರ್ಲ ಬೆರೆತಿದ್ದೀರತ್ತೆ ಆತ್ಮದ ಅಡ್ರೆಸ್ ಏರ್ಲ ಬೆರೆತಿದ್ದೀರ ಆಧಾರ್ ಕಾರ್ಡ್ ನಾಡ್ನ ಎನ್ನ ಇಲ್ಲದ ಪುದಾರ್ ಉಂಡು ಎನ್ನ ಮೊಬೈಲ್ ನಂಬರ್ ಉಂಡು ಐ ಕಾಲ್ ಮಂತನ ಆ ಮೊಬೈಲ್ಗಳ ಎನ್ನ ನಮ್ ಪುದಾರ್ ಬಂಡ ಶರೀರದ ಪುದಾರ ಉಪ್ಪು ಆ ಶರೀರನೇ ನಮ್ಮ ಬುಡಿ ಅಂದು ಬಂಡ ಬೊಕ್ಕ ಓಲೇಜ್ ಅಂಚ ಆ ಸಾವೊಂದು ಪನ್ಪು ನಾವು ಮಸ್ತ್ ಭಯಂಕರ ನಲ್ಪ ಸಾರ ಚೇಳು ಬತ್ತದು ಒರಾನೆ ಅವರಿಯನ್ನು ತುಚ್ಚುಂಡು ಎಂಚ ಆಪು ಒಂಜಿ ಚೇಳು ತುಚ್ಚುಣನೆ ಎಂಕ್ಲಿಗೆ ಸೈಸ್ ಅಂದ್ರೆ ಆಪು ಅದು ಒಂಜಿ ಚೇಳು ಇತ್ತಿನ ಒಂಜಿ ಗೂಡುದುಲ ಎಂಕ್ಲಿ ಕೈ ಪಾಡಿ ಅಂಡ ಒರಾನೆ ಎಂಕ್ಲಿಗೆ 4 ಚೇಳು ಒಟ್ಟಿಗೆ ತುಚ್ಚುನ ಎಂಚಾವು ಅವು ನಲ್ಲ ಜಾಸ್ತಿ ಅವೇ ಒಟ್ಟಿಗೆ ಒಂಜಿ ನಲ್ಪ ಸಾರ ಚೇಳು ಒರಾನೆ ಬತ್ತು ತುಚ್ಚುಂಡ ಏತ್ತು ಬೇನೆ ಆಪುಂಡ ಆತ್ ಬೇನೆ ಆಪುಂಡ ಸಾವು ಬನ್ನಾಗ ಅಂಚಿನ ಒಂಜಿ ಬೇನೆದ ಸಂದರ್ಭಡು ಎಂಕ್ಲೆಗ್ ಒಂಜಿ ಆ ಬೇನೆಯನ್ನು ಸಾಯಿಸೋಂಡ್ರೆ ಸಾಧ್ಯ ಇತ್ತು ಅವು ಶಾರೀರಿಕ ಬೇನೆ ಮಾತ್ರ ಮಾನಸಿಕ ಬೇನೆಲ್ಲ ಅಂದು నేను ಪೂರ ಬುಡ್ದು ಪೋಡು ಪನ್ಪುನಂಚಿನ ಒಂಜಿ ಸಂದರ್ಭ ಅಂಚಿನ ಸಂದರ್ಭಡ್ ಯಾನ್ ಆ ಕೃಷ್ಣ ಅಲ್ಪ ಇಂಚ ಯಶೋಧ ಮಾತೆ ಕೃಷ್ಣಗ್ ಇಂಚ ಬಲ್ ಕಟ್ಟುದು ಬಂಜಿಗೆ ಕಟ್ಟುದು ದಾಮೋದರ ಲೀಲೆನ್ ಯಾನ್ ಯೋಚನೆ ಮನ್ಪರೆ ಖಂಡಿತ ಸಾಧ್ಯ ಅವು ಮನ್ಪೊಡು ದಾಂಡ ಐಕ ಪ್ರಯತ್ನ ಪೂರ್ವಕವಾದ ಮನ್ಪೊಡು ಇತ್ತೆ ಎಂಕ್ಲ ಕೆಲವರಿ ಮಲ್ಲ ಎಕ್ಸಾಮ್ ಮಾತ ಪ್ರಿಪೇರ್ ಆಗ್ತಾರೆ IAS IPS ಬೊಕ್ಕ ಬೇತೆ ಬೇತೆ ಎಕ್ಸಾಮ್ ಮಾತ ಪರೀಕ್ಷೆ ಮಾತ ಪ್ರಿಪೇರ್ ಆದ ಆಗ್ಲೇ ಎಂಜಿನ ಬಂಡ ಆ ಜೀವನಡ್ ಅವೇ ಮಲ್ಲ ಗುರಿ ಐಟ ಅವಿನಕ್ಲು ತಿಕ್ಕಣದ ಬಂಡ ಬೊಕ್ಕ ಐಡ್ದು ಮಲ್ಲ ಊಲೈಚ್ ಅಂಡ್ ಅವು ತಿಕ್ಕಿ ಬಕ್ಕಲ ಅಕ್ಲೆಗ್ ಶಾಂತಿ ತಿಕ್ಕೊಡೋದು ಇಚ್ಚಿ ಅಕ್ಲು ಸಮಾಧಾನ ಉಕ್ಕೊಡೊಂದು ಇಚ್ಚಿ ಅಕ್ಲೆಗ್ ಕೂಡ ಜನ್ಮ ಮೃತ್ಯು ಜರ ವ್ಯಾಧಿ ಉಪ್ಪುಂಡೆ ನಮ್ಮ ಈ ಜನ್ಮಡು ಎತ್ತು ಮಂತಿದಿಂದಲ್ಲ ನೆಕ್ಸ್ಟ್ ಜನ್ಮಡು ಬತ್ತುಂಡ ಮನುಷ್ಯ ಜನ್ಮ ತಿಕ್ಕಂಡ ಕೂಡ LKG ಗೆ ಪೋಡು ಕೂಡ 1ನೇ ಕ್ಲಾಸ್ಗೆ ಪೋಡು ಎಂಗ್ಲೆ 10ನೇ ಕ್ಲಾಸ್ ಪಾಸ್ ಆಯ್ಕೊಳ್ಳೆ ಒಂಜಿ ಸಂತೋಷ ಆಪುಂಡು ಅಬ್ಬ ಶಾಲೆ ಮುಗಿ ನನ್ನ ಶಾಲೆಗೆ ಬಯರಿಸಿ ಯಾವಂಡ ಜೋಕ್ಲೆಗ್ ಮಸ್ತ್ ಬಂಗಾದ ಬೇಲೆ ಬಂಡ ಶಾಲೆಗೆ ಹೋಗು ಅಂಚ ಈ ಶಾಲೆಗೆ ಬಯರಿದ್ದಿ ನಾನು ನೆಕ್ಸ್ಟ್ ಜನ್ಮಡು ಬತ್ತನೆ ಕೂಡ ಅಂಚಿನನೆ ಒಂಜಿ ಬ್ಯಾಗ್ ಪಾಡೊಂದು ಅಂಚನೆ ಪೋಡು ಕೂಡ ಯೂನಿಫಾರ್ಮ್ ಪಾಡೊಂದು ಶಾಲೆಗೆ ಅವಿನ ತಪ್ಪ ಸಾಧ್ಯ ಇತ್ತು ಅಂಚ ನಮ್ಮ ಆ ಒಂಜಿ ಸೈಪುನ ಟೈಮ್ಡ್ ದೇವರ ನೆನಪು ಆಡೊಂದಾಂಡ
ಪ್ರತಿ ದಿನ ಪ್ರತಿ ಕ್ಷಣ ಎಂಕ್ಲು ಜಪ ಮನ್ಕೊಡು ಯಾಪಲ ಭಗವದ್ಗೀತೆಯನ್ನು ಓದೋದು ಇಂಚ ಇತ್ತ ನಮ್ಮ ಒಂತ ಸಮಯ ತಿಕ್ಕಿಂಡ ಟೈಮ್ ಫ್ರೀ ಟೈಮ್ ತಿಕ್ಕಿಂಡು ಬಂಡೆ ನಾನು ಬಿಟ್ಟೆ ಬಸ್ ಸ್ಟ್ಯಾಂಡ್ ಬದುಕುಲ್ವ ಬಸ್ ಬರೆಯೋ ಅಂತ ಕೊಡ್ತುಂಡು ರಪ್ಪ ಹೆಚ್ಚಿನ ಕ್ಲೆಂಚಿನ ಮನ್ಪೇರು ಮೊಬೈಲ್ ತೆಗೆದು ವಾಟ್ಸ್ಆಪ್ ಹೆಂಚಿನ ಮೆಸೇಜ್ ಅಂತೂ ಅನುಕೂಲ ಬಸ್ ಒಂದು ಇಯರ್ ಫೋನ್ ಪಾಡೊಂದು ಹೆಂಚಿನ ಯೂಟ್ಯೂಬ್ ಮಾತ್ರ ಹೊಸ ವಿಡಿಯೋ ಹೆಂಚಿನ ವೈದ್ಯ ಪುರಂತು ಒಂದು ಇಂದೇನು ಎಂಕ್ಲಿಗೆ ಚೇಂಜ್ ಮಾಡ್ಕೊಡು ಮೊಬೈಲ್ ಬುಡ್ಪನ ಆಗತ್ತೆ ಹೆಚ್ಚು ಎಂಕ್ಲಿಗೆ ಮೊಬೈಲ್ ಇಷ್ಟ ಆಯ್ತನ ಮೊಬೈಲ್ ಟೈಮ್ ಪಾಸ್ ಮಾಡ್ಕೊಳ್ಳಿ ನಿಕ್ಲಿಗೆ ಯೂಟ್ಯೂಬ್ ತಗೊಂಡು ಯೂಟ್ಯೂಬ್ ತಗೋಲಿ ನಿಕ್ಲಿಗೆ ಓವ ಅಭ್ಯಾಸ ಉಂಡು ఆయన ಓವೆಲ್ಲ ಬುಡ್ಪನ ಅಗತ್ಯ ಇಜ್ಜಿ ಖಾಲಿ ಚೇಂಜ್ ಮಾಡ್ಕೊಡತ್ತೆ ಇತ್ತೆ ಟೈಮ್ ತಿಕ್ಕಿನಪ್ಪಾಗ ಪೂರ ವಾಟ್ಸ್ಆಪ್ ಮೆಸೇಜ್ ಓದನ ಬದಲು ಭಗವದ್ಗೀತೆಯನ್ನು ಓದಲೆ ಭಗವದ್ಗೀತೆಯನ್ನು ಓದೋದಂಡ ಶುರುಕ್ಕೆ ವರಾನೆ ಭಗವದ್ಗೀತೆ ಓದನ ಅರ್ಥ ಆಗುದು ಐಕೆ ಹೆಂಚಿನ ಅನ್ಕೊಡು ಎಂಕ್ಲು ದುಂಬೆ ಓದೋದು ಅಭ್ಯಾಸ ಆದುಕೊಡು ಅಪ್ಪಾಗ ನಿಕ್ಲಿ ಭಗವದ್ಗೀತೆಯನ್ನು ದೆತ್ತದ ಇಂಚ ಓಪನ್ ಮಾಡ್ತದ ಓವು ಪುಟ ದೆತ್ತನಲ್ಲ ಆಯ್ತು ನಿಕ್ಲಿಗೆ ಅರ್ಥ ಆಗ ನಿಕ್ಲಿ ಜಾಸ್ತಿ ವಿಷಯ ಹೆಚ್ಚಿನ ವಿಷಯ ನಿಕ್ಲು ಆಯ್ತು ತಿಕ್ಕರೆ ಸಾಧ್ಯ ಹಾಕೊಂಡು ಅಂಚೆ ಪ್ರತಿ ದಿನ ಇಂಚ ಅಭ್ಯಾಸ ಮಾಡ್ಕೊಂಡಿರ್ತದ ಈ ದೇವರ ನೆನಪು ನಮಕ್ ಸುಲಭಡು ಬರ್ಕೊಂಡು ಅವು ಮನ್ಮನ ಬಕ ಭವ ಭಕ್ತೋ ದೇವರನ ಭಕ್ತರಾವಡು ದೇವರನ ಭಕ್ತರು ಬಂಡ ಏರ್ ದೇವರಿಗೆ ಇಷ್ಟ ಆಪುಲಕ ಬೇಲೆ ಮನ್ಪೇರ ಅವು ಅಕ್ಲೆನ್ ಪೂರ ದೇವರನ ಭಕ್ತರು ಬಂದ್ಕೊಂಡು ದೇವರಿಗೆ ಯಜ್ಞೇಶ ಅಥವಾ ಯಜ್ಞ ಪುರುಷ ಅಂತ ಉದಾಹರಣೆ ಯಜ್ಞ ಪುರುಷ ಯಜ್ಞ ಬಂಡದಾದ ಹೋಮ ಸಾಮಾನ್ಯವಾದ ಮಾತೆಲ್ಲ ಯಜ್ಞ ಬಂಡ ಹೋಮ ಅಂದ್ರೆ ಏನ್ಬೇಕು ಒಂಜಿ ಮಲ್ಲ ಹೋಮ ಕುಂಡ ಮಂತದ್ದು ಐಟ್ ಅಗ್ನಿ ಐಟ್ ಬಕ್ಕ ನೆಯ್ಯಿ ಅರಿ ಪುರ ಪಾಡ್ದು ಆ ಮಂತ್ರ ಪಾಡೊಂದು ಪನ್ಪುನ ಅವು ಸಾಮಾನ್ಯವಾಗಿ ಅಕ್ಲ ಅಂಡರ್ಸ್ಟ್ಯಾಂಡಿಂಗ್ ಅಕ್ಲ ಅರ್ಥ ಮಂತೊಂದಿ ನಂಚ ಅಂಡ ಯಜ್ಞ ಬಂಡ ಆತೆ ಅತ್ತು ಯಜ್ಞ ಬಂಡ ದೇವರಿಗೆ ಭಗವಾನ್ ಶ್ರೀಕೃಷ್ಣಗೆ ಇಷ್ಟ ಆಪನಂಚಿನ ವಾ ಬೇಲೆ ಮಂತಿಂಡಲ್ಲ ಅವು ಯಜ್ಞನೇ ನಮ್ಮ ಇತ್ತೆ ಮಂತಿನ ಸಂಕೀರ್ತನ ಅವು ಸಂಕೀರ್ತನ ಯಜ್ಞ ಇತ್ತೆ ನಮಕ್ ದೇವರಿಗೆ ಒಂಜಿ ಪೂ ಕಂತದ ಅರ್ನಕ್ಕ ಪಾದಗ ಅರ್ಪಣೆ ಮಂತುಂಡ ಅವಲ ಒಂಜಿ ಯಜ್ಞ ಸ್ವಲ್ಪ ಅಡಿಗೆ ಮಂತದ ದೇವರಿಗೆ ನೈವೇದ್ಯ ಮಂತುಂಡ ಅವಲ ಒಂಜಿ ಯಜ್ಞ ಪ್ರತಿದಿನ ನಮ್ಮ ಮನ್ಪುನ ಜಪ ಅವು ಜಪ ಯಜ್ಞ ಒಂದು ಪೂರಲ ಯಜ್ಞ ಈ ಯಜ್ಞ ಏರ್ ಮನ್ಪೇರ ಅಕ್ಲೆಗ ಯಾಪೋಗ್ಲ ಒಯ್ಕಲ ಬರ ಅನ್ಪುನ ಬರ್ಪುಜಿ ಭಗವದ್ಗೀತೆಡ್ 3ನೇ ಅಧ್ಯಾಯದ 14ನೇ ಶ್ಲೋಕಡ್ ಬರ್ಕೊಂಡು ಅನ್ನದ್ಭವಂತಿ ಭೂತಾನಿ ಪರ್ಜನ್ಯಾದನ್ನ ಸಂಭವಃ ಯಜ್ಞಾದ್ಭವತಿ ಪರ್ಜನ್ಯೋ ಯಜ್ಞ ಕರ್ಮ ಸಮುದ್ಭವಃ ಅಂಡ ಮಾತೆರ್ಲ ಇತ್ತೆ ನಮ್ಮ ಜೀವಡು ಉಪ್ಪೋಡುಂದ ಅಂಡ ಎಂಕ್ಲೆಗ್ ಅನ್ನ ಬೋಡು ಪ್ರತಿದಿನ ನಮ್ಮ ಮನಸ್ಸು ಮನ್ಪೊಡೆ ಮನಸ್ಸು ಮನ್ಪುಜ ಅಂತ ಬಂದ್ರೆ ಎಂಕ್ಲೆಗ್ ಸ್ವಾತಂತ್ರ್ಯ ಇಜ್ಜಿ ಎಂಕ್ಲ ಈ ಶರೀರಕ್ಕೆ ಹೆಂಚಿನಾಡ್ಲ ಒಂಜಿ ಪಾಡೊಂದೇ ಉಪ್ಪೋಡು ಬಾಯಿಗೆ ಪಾಡ್ದಿಂದ ನಮಕ್ ಅವೇನು ಸಹಿಸಂದ್ರೆ ಆಪುಜಿ ಆ ಶರೀರದ ಬೇನೆ ಅಂಚ ಆ ಅನ್ನ ಒಲ್ಪಡ್ದು ಬರ್ಪುನು ವರ್ಷ ಬತ್ತನ ಮಾತ್ರ ನುಪ್ಪು ದಿಕ್ಕುನು ವರ್ಷನೇ ಬತ್ತದಿಂದ ಬರಗಾಲ ಇಡೀ ಮರುಭೂಮಿ ಅದಕ್ಕೆ ಹೋಗ್ಬೋದು ಭೂಮಿ ಅನ್ನದ್ಭವಂತಿ ಭೂತಾನಿ ಪರ್ಜನ್ಯಾದನ್ನ ಸಂಭವ ಯಜ್ಞಾದ್ಭವತಿ ಪರ್ಜನ್ಯ ವರ್ಷ ಬರಡುಂದಾಂಡದಾದ ಅನ್ಕೊಡು ಯಜ್ಞಂ ಅನ್ಕೊಡು ಈ ಯಜ್ಞಂ ಅಂತಂಡ ವರ್ಷ ಬರ್ಕೊಂಡು ವರ್ಷ ಹಿಡ್ದು ಎಂಕ್ಲಿಗೆ ನುಪ್ಪು ದಿಕ್ಕುಂಡ ನಮ್ಮ ಜೀವನ ಮನ್ಪರೆ ಸಾಧ್ಯ ಉಂಟು ಅಂಚಾದ ಎಂಕ್ಲಿ ಪ್ರತಿನಿತ್ಯ ವನಸ್ಸು ಮನ್ಪೊಡುಂದಾಂಡಲ ಆ ದೇವರನ ಭಕ್ತಿ ನಮ್ಮ ಮನ್ಪೊಡೆ ಬೋಡು ಇತ್ತೆ ಆ ಯಜ್ಞಾನಿ ಏರ್ ಮನ್ಪೇರ ಅಕ್ಲೆಗ್ ವಾ ಬರಗಾಲಲ ಬರ್ಪುಜಿ ಅಂಚಾದ ನಮ್ಮ ಜೀವನಡ್ ಮುಲ್ಪ ಸುಖ ಆದುಕೊಡುಂದಾಂಡಲ ನಮ್ಮ ಭಕ್ತಿ ಮನ್ಪೊಡು ನಮ್ಮ ಜೀವನ ಸಾರ್ಥಕ ಮಂತೋಡುದಾಂಡಲ ನಮ್ಮ ಭಕ್ತಿ ಮನ್ಪೊಡು ನಮ್ಮ ಭಗವಂತನ ಧಾಮಗು ಪೋಡುಂದಾಂಡಲ ನಮ್ಮ ಭಕ್ತಿನ ಮನ್ಪೊಡೆ ಅವು ಒಂಜಿ ಆಪ್ಷನಲ್ ಅತ್ತು ಅವು ಕಂಪಲ್ಸರಿ ಭಕ್ತಿ ಮನ್ಪನವು ಮಾತೆರೆಗ್ಲ ಬೋಡು ಭಕ್ತಿ ಮಾತೆರೆಗ್ಲ ಉಂಡ ಮಾತೆರಡಲ ಭಕ್ತಿ ಉಂಡ ಮಾತೆರಡಲ ಭಕ್ತಿ ಉಂಡು ಅಂಡ ಆ ಭಕ್ತಿಯಿಂದ ಬಂಡದ ಆದ ಅರ್ಥ ಭಕ್ತಿದ ಪುನಃ ಭಕ್ತಿಯಿಂದ ನಾವು ಸಂಸ್ಕೃತ ಪದ ಭಕ್ತಿಯಿಂದ ಬಂದ್ಪುನ ಆಯ್ತು ಅರ್ಥದ ಆದ ಅನ್ಸುಪುನ ಅಂಡ ಭಕ್ತಿ ಬಂಡ ಪ್ರೀತಿ ಇತ್ತೆ ನಮಕ್ ನಮ್ಮದು ಎಲ್ಲ ಕ್ಲೇಡ ನಮಕ್ ಪ್ರೀತಿ ಇತ್ತುಂಡ ಅವೇನು ವಾತ್ಸಲ್ಯ ಬಂದ್ಪೇರು ಜೋಕ್ಲೇಡ ಎಂಕ್ಲಿಗೆ ವಾತ್ಸಲ್ಯ ಬಂದ್ಪೇರು
ನಮ್ಮದು ಮಲ್ಲಕ್ಲೇಡ ಎಂಟ್ಲಿಗೆ ಪ್ರೀತಿ ಇತ್ತು ನಾವೆಂದಾದ ಬಂತೇರಿ ಭಕ್ತಿ ಬಂತು ಗುರು ಭಕ್ತಿ ದೈವ ಭಕ್ತಿ ಬಂತು ನಮ್ಮದು ಮಲ್ಲಕ್ಲೇಡ ನಮಕ್ ಉಪ್ಪುನ ಪ್ರೀತಿಯೇ ಅವು ಭಕ್ತಿ ಅಂಡ್ ಆ ಭಕ್ತಿನ ನಮ್ಮ ಇನಿ ಮರೆತು ಪೋತ ಒಡೆ ಮುಟ್ಟ ಬಂಡ ದೇವೇರು ಉಲ್ಲೇರೊಂದೇ ಎಂಕ್ಲು ಮರೆತು ಪೋತ ಅಂಚಾದ ಈ ಒಂದು ವಿಧಿ ನಿಯಮನ ಬಂತೇರು ಪಂಡ ಈ ಪ್ರತಿನಿತ್ಯ ಕಾಂಡೆ ಬೇಗ ಹಾಕೊಡು 14 ಸುತ್ತು ಜಪ ಮಾಡ್ಕೊಡು ಬೊಕ್ಕ ಭಗವದ್ಗೀತೆ ಕ್ಲಾಸ್ ಅಟೆಂಡ್ ಮಾಡ್ಕೊಡು ಒಂದು ಪೂರ ಎಂಚ ಬಂಡ ಒಂಜಿ ಗಾಡಿ ಉಂಡು ಒಂಜಿ ಕಾರ್ ಅವು ಮಸ್ತ್ ವರ್ಷ ಸ್ಟಾರ್ಟ್ ಆತುಜಿ ಅಂಚನೆ ದೀಪ್ತಿ ಅಲ್ಪನೆ ಉಂಡು ಅವನಿದು ಸ್ಟಾರ್ಟ್ ಮಾಡ್ಕೊಡು ಅಂಡ ದಾದ ಅನ್ಪೇರು ಸುರುಕು ಸರ್ವಿಸ್ ಕೊರಡು ಅಂಡ್ ಕೊರ್ಪೊರೇಟ್ ದುಂಬ ಇಪ್ಪತ್ತು ಲಕ್ಕ ಹೊಡತ ಎಂಚಿನ ಅನ್ಕೊಡ ಏನು ಸ್ಟಾರ್ಟ್ ಆಪುಜವು 4 ಜನ ಸೇರ್ದು ನೂಕೋಡು ಅವೇನೇ ಅನ್ಕೊಂಡು ನಮ್ಮ 4 ಜನ ಸೇರ್ದು ನೂಕುದು ಅವನ್ ಎಂಚಾಂಡಲ ಸ್ಟಾರ್ಟ್ ಮಾಡ್ಕೊಡು ಒಡೆ ಆಂಡ್ಲ ಪತೊಂದು ಕೋಡು ರಿಪೇರಿಗೆ ಅಂಚನೆ ನಮ್ಮ ಅನ್ಪುನ ಈ ಸಾಧನೆ ಎಂದು ಅನ್ಪುನವು ಅವು ಈ ನೂಕುನ ಬೆಲೆ ನಮ್ಮ ಉಲೈಡ್ ಆ ಕೃಷ್ಣ ಭಕ್ತಿ ಅವು ಯಾಪಲ ಉಂಡು ನಿತ್ಯ ಸಿದ್ಧ ಕೃಷ್ಣ ಭಕ್ತಿ ಸಾಧ್ಯ ಕಪುನಯ ಶ್ರವಣಾದಿ ಶುದ್ಧ ಚಿತ್ತೆ ಕರೆಯುವುದಯ ಎಂಚ ಒಂಜಿ ಅಪ್ಪೆಗ್ ಅರ್ನ ಬಾಲ್ಯದ ಮಿತ್ ಏತು ಪ್ರೀತಿ ಉಂಡು ಏರಳ ಕಲ್ಪದ ಕೊರ್ಪೇರ ಏರ್ಲ ಕಲ್ಪದ ಕೊರ್ಪುಜೇರು ನರಮಣಿ ಆವಡ್ ಪ್ರಾಣಿ ಪಕ್ಷಿಲ ಆವಡ್ ಒಂಜಿ ಸಿಂಹ ಒಂಜಿ ಪಿಲಿ ಆಂಡಲ ಐತ ಬಾಲೆನ ಅವು ಪ್ರೀತಿ ಮಾಡ್ಕೊಂಡು ಏರಳ ಪಂದು ಕೊಡ್ತೇರ ಪಿಲಿಗೆ ಬೋದು ಪಿಲಿ ಒಂದು ನಿನ್ನ ಬಾಲೆ ಎಂದೆನ ಕೆರೋಚಿ ಏರ ಪಂದು ಕೊಡ್ತೇರ ಐತ ಮಿತೈಕ್ ಪ್ರೀತಿ ಉಂಡು ಪಂಡ ಆ ಭಕ್ತಿ ಮನ್ಪನವು ನಮ್ಮ ಮಾತೆರಡಲ ಉಂಡು ಪ್ರೀತಿ ಮನ್ಪನವು ಮಾತೆರಡಲ ಉಂಡು ನಮ್ಮ ಕೆಲವರ ದೇವರನ್ ಪ್ರೀತಿ ಮನ್ಪ ಕೆಲವರ ನಮ್ಮ ಇಲ್ಲನ್ ಪ್ರೀತಿ ಮನ್ಪ ಕೆಲವರ ಕಾಸನ ಪ್ರೀತಿ ಮನ್ಪ ಕೆಲವರ ನಮ್ಮ ಸಂಬಂಧದಕ್ಲೇನ್ ಪ್ರೀತಿ ಮನ್ಪ ಕೆಲವರ ಓಲ ಇದ್ದಂಡ ನಾಯಿ ಪುಚ್ಚನಂಡಲ ದೀದು ಅವೇನು ಕಾಂಡೆಲಕ್ಕದ ಸಂಕಲೆ ಬತ್ತಂದು ಪಡಿಕೆ ಮೇಪರೆ ಪತಂಬುಪ್ಪ ಆಯ್ತಾ ಮಿತ್ತಲ ಪ್ರೀತಿ ಉಂಟು ನಮ್ಮ ಅಂತ ಪ್ರೀತಿ ಇಜ್ಜಿ ಹೆಂಗ್ ಭಕ್ತಿಯ ಬರ್ಪುಜಿ ಎರಡ ಭಕ್ತಿ ಇಜ್ಜಿ ಎಂದು ಬಂದ್ರೆ ಏರೆಗ್ಲ ಸಾಧ್ಯ ಇಜ್ಜಿ ಮಾತೆರಡಲ ಭಕ್ತಿ ಉಂಡು ಮಾತೆರಡಲ ಪ್ರೀತಿ ಉಂಡು ಅವೇನು ನಮ್ಮ ದೇವರಿಗೆ ತಿರ್ಗಾವಡು ಆತೆ ಬೊಕ್ಕದಾಲ ಇಜ್ಜಿ ಅವು ಪಕ್ಕಡೆ ತಿರ್ಗಾವನತ್ತು ಎಂಚ ಆ ದೇವರ ಎಂಕ್ಲಿನ ಜೀವನಡಿ ಎಂಚ ಬೇತೆ ಬೇತೆ ವಿಷಯಡು ಎಂಕ್ಲಿಗೆ ಸಹಕಾರ ಮಂತೊಂದುಲ್ಲೇರು ಆರು ಎಂಚ ಎಂಕ್ಲಿನ ಜೀವನದ ಒಂಜಿ ಭಾಗ ಆದುಲ್ಲೇರು నేను ಪೂರ ನಮ್ಮ ಅರ್ಥ ಮಂತೊಂದುಂತಾಂಡ ನಮಕ್ ಭಕ್ತಿ ಬರ್ಕೊಂಡು ದೇವರು ಸತ್ಯ ಗೊತ್ತಾಂಡ ನಮಕ್ ತನ್ನಾತಿಗೆ ಭಕ್ತಿಯ ಮನ್ಪುನವು ಬರ್ಕೊಂಡು ಅಂಚ ಪ್ರತಿದಿನ ನಾವು ಮನ್ಪುನ ಸಾಧನೆ ದಾದ ಉಂಡು ಅವು ಆ ಒಂಜಿ ಪರಾತ್ ಗಾಡಿನ ನೂಕ್ಲೆಕ್ಕ ಅಂಡ್ ಆ ಗಾಡಿಡ್ ಪೋಪನಂಚಿನ ಶಕ್ತಿ ಉಂಡು ಆ ಗಾಡಿಗೆ ಎದುರು ಪೋಯರ ಸಾಧ್ಯ ಉಂಡು ಐತಾತಿಗೆ ಪೋಯರ ಸಾಧ್ಯ ಉಂಡು ಅಂಡ್ ಅವು ಮಸ್ತ್ ವರ್ಷ ಮುಟ್ಟ ಪೋತುಜಿ ನಮ್ಮ 84 ಲಕ್ಷ ಜೀವರಾಶಿ ಬೈದ ಈ 84 ಲಕ್ಷ ಜೀವರಾಶಿ ಬಂಡ ಅವು ಏತೋ ಕೋಟಿ ಗಟ್ಲೆ ವರ್ಷ ಆಪುಂಡು 8 ವರ್ಷಲು ನಮ್ಮ ಬೇತೆ ಬೇತೆ ಶರೀರಡಿತ್ತ ಅಪಗ ದೇವೇರನ ವಿಚಾರ ನಮಗ್ ದಾಲ ಗೊತ್ತಿತ್ತು ಇತ್ತೆ ವರಾಣಿ ಬತ್ತದ ಭಕ್ತಿ ಮನ್ಪೊಂದು ಬಂಡ ಅವು ಎಂಚ ಬಂಡ ಇತ್ತೆ ಒಂಜಿ ಪರಾತ್ 800 ಗಾಡಿ ಅವು ಏತೋ ವರ್ಷ ಮೂಲೆಡಿತ್ತಂಡು ಅವೇನಿತ್ತು ಪತ್ತೊಂದು ಹೈವೇಡ್ ಕೊನ ಒಂದು ಬಂಡ ಅವು ಡೌನ್ ಹೋಗು ಅಪ್ಪುಡು ಅಂದು ಅತ್ತೆ ಬೊಕ್ಕ ಪೋಯಿ ನಾವು ಬ್ರೇಕ್ ದಿಕ್ಕಂದು ಉಂತಂದು ಅಂಚ ಈಗ ಒಂಜಿ ಎಡ್ಡೆ ಸರ್ವಿಸ್ ಕೊರೋಡು ಆ ಸರ್ವಿಸ್ ಕೊರಪನ ಬೇಲೆ ನಮ್ಮ ಇತ್ತೆ ಮಂತೊಂದು ಭಕ್ತಿ ಭಕ್ತಿ ಮನ್ಪುನ ನಮಗ್ ವರಾಣೆ ಸರಿಯಾದ ಜಪ್ಪುಲ್ಲೊಂದು ಜಪ ಮನ್ಪರೆ ಅತ್ತಂಡ ಭಗವದ್ಗೀತೆ ಓದನಾಗಾಯ್ತು ಫುಲ್ ಕಾನ್ಸಂಟ್ರೇಷನ್ ಬರುಡು ಇಂದು ಪೂರ ಆಪುಜಿ ಸುಡು ಸುಡುಗ್ ಭಕ್ತಿ ಮನ್ಪುನಾಗ ಜಪ ಮನ್ಪುನಾಗ ನಿದ್ರೆ ಬರ್ಕೊಂಡು ಬೊಕ್ಕ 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 ಜಪ ಮನ್ಪುನಾಗ ಎಂಕ್ಲ ಮನಸ್ಸು ಶಾಂತಿ ಆಪುಡು ಆಯ್ದು ಬೊಕ್ಕ ಮನಸ್ಸು ಪಿರ ಹೋಗುಡು ಪಂಡ ದುಂಬುದ ಮಾತು ನೆನಪಾಪುಡು ಎಂಕ್ಲಿಗೆ ಜಪ ಮನ್ಪುನಾಗ ಏರೋ ಒಂಜಿ 4 ವರ್ಷ ದುಂಬು ಒಂಜಿ 20 ರೂಪಾಯಿ ದೆತ್ತೊಂದು ಉಪ್ಪೇರು ಅವು ಯಾನು ಹೊಲ ಮರೆತು ಓದುಪ್ಪೆ ಅವು ಜಪ ಮನ್ಪುನ ನೆನಪಾಪುಡು ಲೇಪಂಡ ಅಲ್ಪ ಮನಸ್ಸು ಶಾಂತ ಆಪುಂಡತ ಅವಾಗ ಪೂರ ನೆನಪುಲ ಮನಸ್ಸು ಬರ್ಪುಂಡು ಮನಸ್ಸು ಓಡಿ ಓಡಿ ಬಲಿಪುಂಡು ಕೆಲವರು ಅನ್ಪೇರಿ ಅಂದ ಮನಸ್ಸು ಕೇನುಜಿ ಎಂಕ್ ಜಪ ಮನ್ಪರೆ ಆಪುಜಿ ಅಣ್ಣ ನಿಕ್ಲು ಜಪ ಮಂತೊಂದುಲ್ಲಾರತ ಅವು ಆ ಮನಸ್ಸು ಬಲಿಪುನ ನಿಕ್ಲಿಗೆ ಮನಸ್ಸಿಗೆ ಗೊತ್ತಾವುಂಡತ ಐಟು ನಿಕ್ಲಿ ಪ್ರಗತಿ ಮಂತೊಂದುಲ್ಲಾರ ಅಂತ ಗೊತ್ತಾಪುಂಡು ಕೆಲವರಿಗೆ ಅಕ್ಲ ಮನಸ್ಸು ಬಲ್ತೊಂದುಂಡೇ ಗೊತ್ತಾಪು ಜಪ ಮನ್ಪೇರೆ ಒಂಜಿ ರೆಡ್ ಸಲ ಹರೇ ಕೃಷ್ಣ ಮಂತ್ರ ಪನ್ಪೇರು ಐದು ಬೊಕ್ಕ ಲಾಸ್ಟ್ ಮಂತ್ರ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಐದು ಬೊಕ್ಕ ಜಯ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಅಂತ ಬಂದಾಗನೆ ಓ ಯಾನ್ ಜಪ ಮಂತುದಿಲ್ಲ ಅಂತ ಗೊತ್ತಾಪ ಬಟ್ ಆಗ್ಲ ಮನಸ್ಸು ಬಲ್ತುದಿಂದೇ ಗೊತ್ತಾಪ
ಯಾನು ಜಪ ಮಂತೊಂದುಲ್ಲ ಅಂತ ಗೊತ್ತಾಗ್ತದೆ. ಬಾಯಿ ಮಾತ್ರ ಪನೊಂದುಪ್ಪುಡು, ಮನಸ್ಸು ಓಡೇನಾ ಪೋದು ಅವು ಐತಾತಿಗೆ ತಿರುಗೊಂದುಪ್ಪುಡು. ಅಕ್ಲೇಗ್ದು ಏರು ಯಾನು ಜಪ ಮನ್ಪುನಾಗ ಮನಸ್ಸು ಒಂದೇ ಗಂಟೆ ಕುಲ್ಲು ಜೀಂದು ಪನ್ಪೇರ ಅಕ್ಲು ಬೆಟರ್, ಅಕ್ಲು ಶ್ರೇಷ್ಠ. ಇಕ್ಲ ಮನಸ್ಸು ಪೋ ಉಂತು ಜೀಂದ ಅಂಡಲ ಗೊತ್ತಾಂಡತ್ತ, ಪ್ರಾಬ್ಲಮ್ ಎಂಚಿನ ಗೊತ್ತಾಂಡತ್ತ. ನನ್ನ ಐಕ್ ಸೊಲ್ಯೂಷನ್ ಪತ್ತರ ಸುಲಭ. ಯಾಪ ನಮ್ಮ ಒಂಜಿ ಪ್ರಾಬ್ಲಮ್ ಡುಲ್ಲ ಅಂತ ಗೊತ್ತಾಪುಂಡ ಅಪಗ ನಮಕ್ ಐಕ್ ಸೊಲ್ಯೂಷನ್ ಪತ್ತಂದ್ರೆ ಐಕ್ ಒಂದು ನಾಡ್ರೆ ಸುಲಭ ಆಪುಂಡು. ಇಜಾಂಡದಾದ ಇತ್ತೆ ಬೇರೆಗಳ ವಿಡಿಯೋ ಇಪ್ಪುನ ಅತಂಡ ಗಂಗಸರ ಬರ್ಪುನ ಅಭ್ಯಾಸ ಇತ್ತಂಡ ಅಕ್ಲು ಓಡೆ ಮುಟ್ಟ ಯಾನ್ ಮನ್ಪುನವೇ ಸರಿ ಬರ್ಪುನ ಸರಿ ಅತಂಡ ಯಾನು ವಿಡಿಯೋ ಇಪ್ಪುನ ಸರಿ ಎಂದು ಪನ್ಪೇರ ಅಡೆಮುಟ್ಟ ಆಗ್ಲಿಗೆ ಏರೆಲ್ಲ ಮರ್ದು ಕೊರ ಸಾಧ್ಯ ಇತ್ತು, ಆಗ್ಲಿಗೆ ಸರಿ ಮನ್ಪೆರ್ಲ ಸಾಧ್ಯ ಇತ್ತು. ಅಂಡ್ ಯಾಪ ಆಗ್ಲಿಗೆ ಒಂಜಿ ಮನದಟ್ಟ ಆಪುಂಡು ಯಾನ್ ಮನ್ಪುನ ಸರಿ ಇಚ್ಚಿ ಯಾನ್ ಬುಡೋಡು ಅಂಡ ಬುಡ್ರೆ ಆಪುಜಿಂದು ಬುಡ್ರೆ ಆಪುಜಿಂದಾಳ ಮಲ್ಲೆಜಿ ಬುಡೋಡು ಒಂಜಿ ಮನಸ್ಸು ಬರ್ತಂಡತ್ತ ಅವು ಶ್ರೇಷ್ಠ. ವಾವಿಚರಳ ಆದುಕೋಡು. ದ್ಯೂತಂ ಪಾನಂ ಸ್ತ್ರೀಯಾ ಸೂನ. ದ್ಯೂತ ಜೂಜಾಡುವುದು, ಪಾನಂ ಮದ್ಯಪಾನ ಧೂಮಪಾನ, ಸ್ತ್ರೀಯ ವ್ಯಭಿಚಾರ, ಸೂನ ಮಾಂಸಾಹಾರ. ನೇಟ್ ನಾಲೇಟ್ ಪೂರೆಲ್ಲ ಓವೆನ್ಲ ನಮ್ಮ ದೇವನ್ರೆ ಬಲ್ಲಿ ನಿಧಾನಗ ಭಕ್ತಿ ನಮ್ಮ ಪೂರೆಲ್ಲ ಬುಡೊಂದು ಬರಡು. ಒಂದ್ ವೇಳೆ ನೀನು ನಮಕ್ ಬುಡಿಯರ ಸಾಧ್ಯ ಆಯ್ಚಿಂದ ಅಂಡಲ್ಲ ಬುಡೋಡೊಂದು ಒಂಜಿ ಮನಸ್ಸು ಬರ್ಪುಣತ್ತ ಭಕ್ತಿ ಡುಪ್ಪುನಾಗ ಅವೇ ಶ್ರೇಷ್ಠ. ಒಂಜಿ ದಿನ ಮಾತಿರ್ಲ ನೀನು ಪೂರೆಲ್ಲ ಬುಡಿಯರೆ ಸಾಧ್ಯ ಉಂಡು. 14 ಜಪವನಿ ನಾನು ಪ್ರತಿದಿನ ಕಾಂಡೆ ಸೂರ್ಯೋದಯದ ದುಂಬ ಮನ್ಕೊಡೊಂದು ಆಸೆ ಬರ್ಪುಣತ್ತ ಅವು ಎಂಕ್ಲ ಒಂಜಿ ಸಾಧನೆ ಇತ್ತೆ. ಈ ಒಂಜಿ ಸಹಂತರು ದುಂಬಗ ನಮಗ್ ಖಂಡಿತ ಒಂಜಿ ದೇವರು ಆ ಒಂಜಿ ಅವಕಾಶ ಕೊಡ್ಪೇರು ಅವೇನ್ ಮನ್ಪೆರೆ ಅಂಡ ಇತ್ತೆ. ಅವೇನ ನಿಧಾನಗ ಮಂತೊಂದು ಆ ಸಾಧನೆಯನ್ನು ನಮ್ಮ ಮನ್ಪೊಂದು ಪೋನಾಗ ಆ ಒಂಜಿ ಆಸೆ ನಮ್ಮ ಹೃದಯ ಬರ್ಪುಂಡು. ಅಂಚ ಆ ಸಾವು ಬಂದಾಗ ಆ ದೇವರು ಪನ್ಪೇರು ಒಂಜಿ ವೇಳೆ ಎನ್ನ ಭಕ್ತಿಯರು ಅಕ್ಲು ಸರಿ ಉಪ್ಪುನಾಗ ಎನ್ನ ಭಕ್ತಿ ಮಂತೇರಂದ ಅಂಡ ಸೈಪುನ ಟೈಮ್ ಅಕ್ಲಿಗೆ ಎನ್ನ ನೆನಪು ಆಯ್ಜಿಂದಲ್ಲ ಯಾನೇ ಬರ್ತದ ಅಕ್ಲಿಗೆ ಎನ್ನ ನೆನಪು ಕೊಡ್ಪೆ ಅಕ್ಲಿಗೆ ಯಾನು ಎತ್ತೊಂದು ಪೋಪೆ ಅಂತ ದೇವರೇ ಪನ್ಪೇರು. ಈ ಸಾವು ಪನ್ಪು ನಾವು ಈ ಭಕ್ತಿ ಮನ್ಪಂದಿನಕ್ಲಿಗೆ ಬೊಕ್ಕ ಮಂತಿನಕ್ಲಿಗೆ ಎಂಚಿನ ಒಂಜಿ ವ್ಯತ್ಯಾಸ ಅನ್ಪಂಡ ಲಾಸ್ಟ್ ಟೈಮ್ ಪ್ರಭುಲ ಪಂತಿರು. ಒಂಜಿ ಪುಚ್ಚೆ ಬೊಕ್ಕ ಒಂಜಿ ಪುಚ್ಚದ ಕಿನ್ನಿ ಬೊಕ್ಕ ಎಲಿತ ಕಿನ್ನಿ ಆತನ ಎಲಿ ಅವನ ಎಂಚ ಪುಚ್ಚೆ ಪತ್ತುಂಡು ಒಂದು ಒಂಜಿ ಪುಚ್ಚದ ಕಿನ್ನಿನ ಆ ಮಲ್ಲ ಪುಚ್ಚೆ ಎಡ್ಡೆ ಪ್ರೀತಿದ ಪತ್ತುಂಡು ಅವೇ ಒಂಜಿ ಎಲಿನ ఆయన ಪತ್ತದ ಕೆರ್ಪುಂಡು. ಅಂಚನೆ ಆ ದೇವೆರ್ಲ ಪನ್ಪೇರು ಕಾಲೋಸ್ಮಿ ಲೋಕಕ್ಷೇಕೃತ್ ಪಂಡ ಏರಿಯನ್ನ ಭಕ್ತಿ ಮನ್ಪುಜೇರ ಅಕ್ಲೆಗೆ ಯಾನು ಸಾವುದ ರೂಪಡು ಬರ್ಪೆ. ಏರಿಯನ್ನ ಭಕ್ತಿ ಮನ್ಪೇರ ಅಕ್ಲಿನ ಸಾವುನ್ಲ ಯಾನು ಎಡ್ಡೆ ಮನ್ಪೆ. ಅಕ್ಲಿಗೆ ಸಾವು ಬತ್ತನಲ್ಲ ಅವು ಒಂಜಿ ಖುಷಿತ ವಿಷಯ. ಯಾಪಂಡ ಭಕ್ತಿಯರು ಸೈತಿ ಬೊಕ್ಕ ಅಕ್ಲಿ ಸೀದ ಭಗವಂತನ ಧಾಮವು ಹೋಗುಂಡು. ಯದ್ಗತ್ವ ನಾನಿವರ್ತಂತೆ ತದ್ಧಾಮ ಪರಮಮ ಅಂಡ ಈ ದೇವರನ ಭಕ್ತಿ ಮನ್ಪಂದಿನಕ್ಲೆಗ್ ಆ ಸಾವೊಂದು ಪನ್ಪನವು ಅವು ಆತು ಭಯಂಕರ ಆದುಕೊಡು. ಆ 40 ಸಾರ ಚೇಳು ತುಚ್ಚುನು ಬೊಕ್ಕ ಇಡೀ ಪೂರೆಲ್ಲ ಬುಡ್ದು ಪೋಡು ಅಂಚಿನ ಒಂಜಿ ಕಷ್ಟದ ಒಂಜಿ ಪರಿಸ್ಥಿತಿ ಅಪಗ ಎಂಗ್ಲೆ ದೇವರನ ನೆನಪು ಬರೆಯರೆ ಸಾಧ್ಯ ಇಜ್ಜ ಅಂಚಾದ ಇತ್ತೆ ನಮ್ಮ ದೇವರನ ಭಕ್ತಿನ ನಿರಂತರವಾದ ಮನ್ಪೊಡು. ಭವಮದ್ ಭಕ್ತು ಮಧ್ಯಾಜಿ ಮಾಂ ನಮಸ್ಕುರು. ಎಂಕ್ ನಮಸ್ಕಾರ ಮನ್ಪು ಎಂಕ್ ಪೂಜಾ ಮನ್ಪು ಅನ್ನೋ ಒಂದು ಲೇವು ದೇವರು. ನಮಗೊಂಜಿ ಪ್ರಶ್ನೆ ಬರು ದೇವರದಾಯ ಎಂಚ ಮನ್ಪೇದಂದು ಎಂಕ್ ನಮಸ್ಕಾರ ಎಂಕ್ಲೆ ಎಲ್ಲ ಪನ್ಪುಜಾತ ಎಂಕ್ಲೆ ಎಂಕಿ ನಮಸ್ಕಾರ ಮನ್ಪುಂಡು ನಮ್ಮ ಎಲ್ಲ ಪನ್ಪುಜ ಏರಿಲ್ಲ ಎರ ಅಂಚಿ ಬಂದ ಮಲ್ಲ ಜನ ಅಂದು ಎಂಕ್ಲೆಗ ಅವಂಜಿ ಮನಸ್ಸು ಬರು ದೇವರದಾಯ ಅದೇ ನಮಸ್ಕಾರ ಮನ್ಪರ ಎಂಕ್ಲಿಡ ಪನಪುಲಿರ ಎಂಕ್ಲ ಪ್ರೀತಿ ಎಂಕ್ಲ ಮನಸ್ಸು ಮನ್ಪು ನಮಸ್ಕಾರ ಮನ್ಪುಂಡ ಓಕೆ ಅಂಡ ದೇವರದಾಯಗ್ ಎಂಕ್ ನಮಸ್ಕಾರ ಮನ್ಪುಂದು ಮಾತಿರಲ್ಲ ಪನ್ಪೇರು ಅದಾಯ ಪಂಡ ನಮಕ್ ಬೋಡದು ಇತ್ತೆ ಜೋಕ್ಲೆಗ್ ಸಂಸ್ಕಾರ ಕಲ್ಪವಡದಾಂಡ ಅಪ್ಪೆ ಅಮ್ಮೆ ಅಕ್ಲನ ಕಾರ್ಗ ಪೂರ್ಯರ ಜೋಕ್ಲಿಗ ಪನ್ಪೇರು ಆಯ್ತ ಅರ್ಥ ಆ ಜೋಕ್ಲ ಅಕ್ಲನ ಕಾರ್ ಬೋರ್ನಾಗ ಅಕ್ಲಿಗೆ ಖುಷಿ ಆಪುಂದತ್ತು ಅನ್ನ ಜೋಕ್ಲೆಗ್ ಅವೇಟೆ ಜೋಕ್ಲೆಗ್ ಸಂಸ್ಕಾರ ಬರ್ಕೊಂಡು ಅಂಚ ದೇವೇರ ಎಂಟ್ಲೆಗ್ ಅರಿಗ್ ನಮಸ್ಕಾರ ಮನ್ಪೊಡು ಅರ್ನ ಪೂಜೆ ಮನ್ಪೊಡು ಪಂಡ್ಕು ನಾವು ದಾಯಗ ಪಂಡ ಅವು ನಮ್ಮ ಎಡ್ಡೆಗೆ ಕೊಡಾದು ಆ ಎಡ್ದು ದೇವೇರಿಗೆ ದಾಲ ಆರೆಚ್ಚಿ ದೇವೇರನ ಆತ್ಮಾರಾಮ ಅಂತ ಪನ್ಪೇರು ಆರು ಯಾಪಲ ಖುಷಿ ತುಪ್ಪುನು ಎಂಕ್ಲು ದೇವರಿಗೆ ನೈವೇದ್ಯ ಮನ್ಪಾಡು ಮನ್ಪಂದೆ ಒಪ್ಪಾಡು ದೇವರಿಗೆ ಆರತಿ ಮಂತುಂಡಲ ಮಂತುಜಿಂಡಲ ಅರೆಗ್ ದಾಲ ಬೇಜಾರಿಜ್ಜಿ ಆರು ಕಾಂಡೆ ಓ ಇನ್ನು ಏರ್ಲ ಎಂಕ ಆರತಿ ಮಂತಿನ ಇಜ್ಜಿಂದು ಅರೆಗ್ ದಾಲ ಬೇಜಾರಿಜ್ಜಿ ಅರೆಗ್ ಲಕ್ಷ್ಮೀ ಸಹಸ್ರ ಶತ ಸಂಭ್ರಮ ಸೇವ್ಯಮಾನ ಅರ್ನ ಸೇವೆ ಮನ್ಪರೆ ಏತೋ ಸಹಸ್ರ ಕೋಟಿ ಲಕ್ಷ್ಮಿ ಅವ್ರ ಕಾತೊಂದು ಅಂಚ ದುಪ್ಪನಾಗ
ನಮ್ಮ ಮನ್ಪುನಂಚಿನ ಸೇವೆ ಅವು ಅರೆಗ ಅಗತ್ಯ ಇಜ್ಜಿ ಆಂಡಲ ನಮ್ಮ ಮನ್ಪುನ ಸೇವೆ ನಾವು ಸ್ವೀಕಾರ ಮಂತೊಂದುಲ್ಲೆರ್ದು ಪಂಡ ಅವು ನಮ್ಮ ಎಡ್ಡೆಗೆ ಕೊಡ ಅಂಚ ಪಂಡ ನಮ್ಮ ಮನ್ಪುನ ಸೇವೆಲ ಅವು ಒಂಜಿ ಮಲ್ಲ ಒಂಜಿ ಗುಣಮಟ್ಟಡ್ಲ ಇಜ್ಜಿ ಆಯ್ತಾ ಕ್ವಾಲಿಟಿಲ ಅಂಚನೆ ಉಂಡು ಮತ್ತೆ ಸುರು ಅಡಿಗೆ ಮನ್ಪುನ ಕ್ರೀಡ ಚಪಾತಿ ಮನ್ಪೆರೆ ಪಂಡ ಒಂಜಿ ಅವು ಬೆಂದದು ಪೂಜಿ ಅತ್ತಂಡ ಕಪ್ಪಾದು ಪೂಡು ಅವನ ತಿನಿಯರ್ಲ ಆಪುಜಿ ಅಂಚನೆ ನಮ್ಮ ಮನ್ಪುನ ಭಕ್ತಿಲ ದೇವರಿಗಿತ್ತೆ ಅವು ಜಪ ಮನ್ಪಿನಲ್ಲ ಕೆಲವರ ಮನಸ್ಸು ಒಡೆ ಬಲ್ತುಕೊಂಡು ಕೆಲವರ ಮಸ್ತ್ ಫಾಸ್ಟ್ ಬಂದುಪ್ಪ ಅದನ್ನ ಒಂಜಿ ಹೊರ ಮುಗಿಪವನಲ್ಲ ಒಂದು ಮುಗಿನ ಹೆಜ್ಜೆ ಏತು ಜಪ ಉಂಡು ನನ್ನಲ್ಲ ಏತು ರೌಂಡ್ ಉಂಟು ಏತು ಮಂತನಲ್ಲ ಮುಗಿನ ಹೆಜ್ಜೆ ಎಂದು ಆ ಒಂಜಿ ಮನಸ್ಸು ಬರಂದೆ ಒಪ್ಪುಂಡು ಅಂದ್ರೆ ಒಟ್ರಾಸಿ ಭಕ್ತಿ ಮಂತೊಂದಿಲ್ಲ ಅಂಡ ಅವು ದೇವೇರಿಗೆ ಪ್ರೀತಿ ಆಪುಂಡ ಇಜ್ಜ ಅವು ಬೇತ ವಿಷಯ ಅಂಡ ಇತ್ತೊಂದು ಪ್ರಾಕ್ಟೀಸ್ ಮಾಡಿ ಬೆಂಚ ಒಂಜಿ ಎಲ್ಲೇ ಬಾಲೆ ನಡಪುನಾಗ ಅವು ಬೋರುಂಡು ಸುಮಾರು ಸನ ಅಂಡ ಐಕ್ ಬೋರ್ಂಡು ಬಂಡಿ ನಡಪೇರೆ ಆಪುಜಿ ಕುಲ್ಲಿನ ಅಲ್ಪ ಕುಲ್ಲುದು ಪನ್ಪುಜಿರಿ ಎಲ್ಲ ಐಕ್ ಸಹಾಯ ಮನ್ಪೇರು ಅಂಚನೆ ದೇವೆಲ್ಲ ಈ ಮನ್ಪನ ಸೇವೆ ಆತ ಸರಿ ಇಜ್ಜಿ ಅಂಡಲ ಐಕೆ ಎಂಕ್ಲೆಗೆ ಒಂದು ಪ್ರೋತ್ಸಾಹ ಕೊಡ್ಪೇರು ನಮಸ್ಕಾರ ಮಾಡು ನನಗೆ ನಮಸ್ಕಾರ ಮಾಡು ನನ್ನನ್ನು ಪೂಜಿಸುವ ಪನ್ಪೇರು ಎಂಗ್ಲು ಪೂಜೆ ಮನ್ಪನ ಸರಿಯಾಗಿ ಪೂಜೆ ಅಂಡಲ ಆರು ಸಹಿಸೋನ್ವೇರು ಮಲ್ಲೆಜ್ಜಿ ಮನ್ಪು ಮಂತೊಂದು ಬೊಕ್ಕನಿಕ್ ಸರಿಯಾಯಿನ ಅಭ್ಯಾಸ ಬರ್ಪುಂಡು ಅಂಚದಾದ ಹಾಪುಂಡು ನನ್ನಲ್ಲಿ ಸಂಪೂರ್ಣವಾಗಿ ಮಗ್ನನಾಗಿ ನಿಶ್ಚಯವಾಗಿಯೂ ನೀನು ನನ್ನಲ್ಲಿಗೆ ಬರುವೆ ಇಂಚ ಯಾಪ ನಮ ಈ ಒಂಜಿ ಭಕ್ತಿ ಮಂತೊಂದು ಪೋಪನ ಅಪಗ ಆ ದೇವೇರ್ನ ಧಾಮಗು ದೇವೇರ್ನ ಒಂಜಿ ಗೋಲೋಕ ವೃಂದಾವನಗು ಪೋಪುನಂಚಿನ ಒಂಜಿ ಅರ್ಹತೆ ನಮಕ್ ಬರ್ಪುಂಡು ಇಜ್ಜಾಂಡ ಸಾಧ್ಯ ಇಜ್ಜಿ ಬೊಕ್ಕ ಭಕ್ತಿ ಬಂದು ನಾವು ಒಂಜಿ ಜನ್ಮಡು ಮಂತದ ಮುಗಿಪೋಲಿ ಎಂದು ಪಂಡ್ರೆ ಸಾಧ್ಯ ಇಜ್ಜಿ ಈ ಜನ್ಮಡು ನಮ್ಮ ಒಂತೆ ಭಕ್ತಿ ಮನ್ಪುವ ಬೊಕ್ಕ ಅವು ನೆಕ್ಸ್ಟ್ ಜನ್ಮಡು ಅವು ಕಂಟಿನ್ಯೂ ಆಪುಂಡು ಸೆಕೆಂಡ್ ಅಧ್ಯಾಯ ಪನ್ಪಿರ್ ನೇಹಾ ವಿಕ್ರಮ ನಾಶೋಸ್ತಿ ಪ್ರತ್ಯವಾಯೋ ನ ವಿದ್ಯತೆ ಸ್ವಲ್ಪಮಪ್ಯಸ್ಯ ಧರ್ಮಸ್ಯ ತ್ರಾಯತೆ ಮಹತೋ ಭಯಾತ್ ಅಂಡ ಈ ಭಕ್ತಿ ಮನ್ಪುನಗ ನಾ ಇಹ ಅಭಿಕ್ರಮ ನಾಶೋಸ್ತಿ ನಾಶ ಪನ್ಪುನವು ಇಜ್ಜಿ ಇತ್ತೆ ಯಾನ್ ಈ ಜನ್ಮಡು ಏತೋ ಕಲ್ಸದ ಏತೋ ಮಲ್ಲ ಸಂಪಾದನೆ ಮಂತು ದೀತೆ ಅಂಡ ಬರ್ಪಿ ಜನ್ಮಡು ಕೂಡ ಯಾನ್ ಒಂಜಿನ ಕ್ಲಾಸ್ ಹಿಡ್ದೆ ಕಲ್ಪೋಡು ಅಂಚ ಆ ಒಂಜಿ ಜ್ಞಾನ ಎಂಚಿನ ಎಂಕು ಮುಲ್ಪ ತಿಕ್ಕಣ ಭೌತಿಕ ಜ್ಞಾನ ಅವು ಪೂರ ನಾಶ ಆಂಡು ಸೈನಗ ಅಂಡ ಭಕ್ತಿ ಪನ್ಪನ ವಂಚತ್ತು ಭಕ್ತಿ ಯಾನಿತ್ತೆ ಈ ಜನ್ಮಡು ಒಂಜಿ 40% ಭಕ್ತಿ ಮಂತೆ ಅಂದ ಬರ್ಪಿ ವರ್ಷ ಜನ್ಮಡು ಯಾನು 41% ಹಿಡಿದು ಶುರು ಅನ್ಕೊಂಡು ಕೂಡ ಯಾನು ಶುರು ಹಿಡಿದು 0% ಹಿಡಿದು ಶುರು ಅನ್ಕೊಂಡು ಅವು ಭಕ್ತಿ ಒಂಜಿ ಎಂಕ್ಲಿಗೆ ಲಾಭ ಎಂಕ್ಲಿ ಮಂತಿನ ಓವುಲ ನಷ್ಟ ಪನ್ಪನವು ಇಜ್ಜಿ ಯಾಪಲ ಅವು ನಮ್ಮೊಟ್ಟಿಗೆನೆ ಬರಂದುಪ್ಪುಡು ಅಂಚ ಯಾಪ ಅವು 100% ಆಪುಂಡ ಅಪಗ ನಮಕ್ ಭಗವಂತನ ಒಂದು ಧಾಮಗ ಪೋಯರೆ ಸಾಧ್ಯ ಉಂಡು ದೇವತೆಲ್ಲ ಪೂಜೆ ನೆತ್ತ ವಿಷಯಗಳು ಅಂತ ನಮ್ಮ ಅರ್ಥ ಮಂತ ನೋಡು ಮಸ್ತ್ ಜನಕ್ಕೆ ಒಂದು ಪ್ರಶ್ನೆ ಯಾನಿತ್ತೆ ಕೃಷ್ಣನ ಪೂಜೆ ಮನ್ಪರ ಶುರು ಮಂತಿ ಬಕ್ಕ ಎಂಕಲ್ನ ಇಲ್ಲದ ದೇವೇರುಲ್ಲಿರು ಎಂಕಲ್ನ ಭೂತ ಉಂಡು ಅಕ್ಲೆಗೆ ನಮ್ಮ ಪೂಜೆ ಮನ್ಪುವ ಅವಿನ ಮಾತ ಬುಡ್ದು ಬಿಡೋಡ ಓವೆನ್ಲ ಬುಡೋಡಿಂಚು ಸುರಕೆ ಪಂಡಿಲೆಕ್ಕ ನಮ್ಮ ಓವೆನ್ಲ ಬುಡಿಯರೆ ಬುಡುಪುನ ಅಗತ್ಯ ಇಜ್ಜಿ ಬದಲಾದ ಎಂಕ್ಲವೇನ ಚೇಂಜ್ ಮನ್ಪುಡು ಚೇಂಜ್ ಮನ್ಪುನ ಪಂಡೆಂಚಿನ ಭೌತಿಕವಾಯಿನಂಚಿನ ಆಸೆ ದೀವೊಂದು ಎಂಕ್ಲ ಅಕ್ಲನ ಕೈತಡೆ ಪೋಯರೆ ಬಲ್ಲಿ ಎಂಕ್ ಈ ಒಂದು ವ್ಯಾಪಾರ ಈತ್ ಲಾಭ ಆವಡು ಎಂಕ್ ಈತ್ ಲಾಭ ಅಂಡ ಯಾನ್ ಆಯ್ತು 8% ನಿಕ್ ಕೊರ್ಪೆ ತಿರುಪತಿ ಹೋದ್ ಮಸ್ತ್ ಜನ ಪನ್ಪೇರಂತ ಮಸ್ತ್ ಬಿಸ್ನೆಸ್ ನಕ್ಲು ಹೋದು ಅಲ್ಪ ಎಂಕ್ ಈ ಸಲದ ಬಿಸ್ನೆಸ್ ಈತ್ ಲಾಭ ಬತ್ತಂಡು ಆಯ್ತು 8% ನಿಕ್ತಂದು ಅಂದ್ರೆ ದೇವರನ್ನೊಟ್ಟಿಗೆ ಒಂದು ಬಿಸ್ನೆಸ್ ಅಂಚಿನ ಒಂದು ಬಿಸ್ನೆಸ್ ಮನ್ಪೇರೆ ಬಲ್ಲಿ ಆ ದೇವತೆ ನಕ್ಲೆಡ ಪೋದುಲ ನಮ್ಮ ಎಂಕ್ ಕೃಷ್ಣ ಭಕ್ತಿ ಕೊರು ಎಂಕ್ ಈ ಜನ್ಮದ ಒಂಜಿ ನಿಜವಾಯಿನ ಸಾರ್ಥಕತೆನ ಯಾನ್ ಎಂಚ ಪಡೆಯುವನೊಂದು ಕೇನೋಡು ಅಂಚನೆ ನಮ್ಮ ಗುರು ಹಿರಿಯರ ನಕ್ಲು ಎಂಕ್ಲ ಪಪ್ಪ ಅಮ್ಮಗ್ಲ ನಮಸ್ಕಾರ ಮನ್ಪ ಅವೆಲ್ಲ ಬುಡ್ದು ಬಿಡೋಡ ಯಾನ್ ಕೃಷ್ಣ ಭಕ್ತಿ ಬಂಡಿ ಭಕ್ತ ಯಾನ್ ಪಪ್ಪ ಅಮ್ಮಗ್ಲ ನಮಸ್ಕಾರ ಮನ್ಪರ ಇಚ್ಛೆ ಅಂಚೆರೆಲ್ಲ ಪರಂದು ಕೊಡ್ತಾರ ನಾಲೆಜ್ ಅಂಡ್ ಅಕ್ಲ ಭಕ್ತಿಗೆ ಎದುರು ಬರ್ಪೇರು ಬಂಡ ಮಾತ್ರ ಅವೇನು ಬುಡ್ದು ಬಿಡೋಡ ತಂದೆ ಅಕ್ಲೇಡಲ ಭಕ್ತಿಗೆ ಸೇರ್ಪಾವನೋಡು ಬೊಕ್ಕ ಅಕ್ಲೇಡಲ ಎಂಕ್ ಭಕ್ತಿಡ್ ಎಂಕ್ ಪ್ರಗತಿ ಮನ್ಪರೆ ಆಶೀರ್ವಾದ ಮನ್ಪುಲೆ ಎಂದಕ್ಕೆ ಏನಂಡ ಐಟು ದಾಲ ತಪ್ಪು ಇಜ್ಜಿ ಅಂಚ ಭಕ್ತಿಗೆ ಪೂರಕವಾಯಿನಂಚಿನ ಪೂರ ವಿಷಯನ್ಲ ನಮ್ಮ ದೀವನೊಲಿ ಅವೇನು ಓವೆನ್ಲ ಬುಡುಪುನ ಅಗತ್ಯ ಇಜ್ಜಿ ಮುಲ್ಪ ದೇವತೆಗಳ ಪೂಜೆ ಎಂದು ಪನ್ಪು ನಾವು ಎಂಚಿನ ಮಂಡ ದೇವತೆಗಳ ಬೋದಿತ್ತೆ
ಹಿರಣ್ಯಕಶಿಪು ಹಿರಣ್ಯಾಕ್ಷ ಅಕಲ್ ಪೂರ ಬ್ರಹ್ಮನ ತಪಸ್ ಮಂತಿರ್ ತಪಸ್ ಬಂದು ಎಂಚಿನ ಕೇಂದಿರು ಹಿಂಗ ಕೃಷ್ಣನ ಭಕ್ತಿ ಕೊರೊಂದು ಕೇಂದಿರ ಇಜ್ಜಿ ಅಕಲ್ದಾದ ಕೇಂದ್ರ ಹಿರಣ್ಯಕಶಿಪು ಅಕಲ್ನ ಸ್ವಾರ್ಥ ಹೆಂಗ ಸಾವು ಬರೆಯರೆ ಬಲ್ಲಿ ಅಂಚಿನ ಮಾತ ಒಂಜಿ ವರ ದೆತ್ತೊಂಡ ದಾದಾಪುಡು ಆ ವರ ಅವು ಆಕ್ಚುಲಿ ವರ ಅತ್ತ ಒಂದು ಶಾಪ ಯಾವಂಡ ಅಂಚಿನ ಒಂಜಿ ಪರಿಸ್ಥಿತಿ ನಮಕ್ ಬರ್ಪುಡು ಇತ್ತೆ ತಪಸ್ ಮನ್ಪುನ ಬಂಡ ಸುಲಭದ ಬೆಲೆ ಅತ್ತು ಹಿರಣ್ಯಕಶಿಪು ತಪಸ್ ಮನ್ಪುನಾಗ ఆయన ಇಡೀ ಶರೀರಗೂ ಉದಲ್ ಬರ್ಪುಂಡು ಉದಲ್ ಬತ್ತದ ಈ ಮೇಟಿತ್ತಿನ ಚರ್ಮ ಮಾಂಸ ಪೂರ ಪೋಪುಂಡು ಆ ತಾಂಡಲ ಆಯ ಮಣಿ ಪಂದೆ ಉಂತೊಂದೆ ಕೈ ಮಿತ್ತುದು ಎತ್ತದು ಎಂಕ್ಲು ಜಪ ಮನ್ಪುನಾಗ ಒಂಜಿ ಪಿಜಿನಿ ಬತ್ತಂಡ ಎಂಕ್ಲಕ್ಕು ಅಲ್ಪಡ್ದು ಆ ಒಂದು ಸೆಕೆ ಅಂಡಲ ಕುಲ್ಲರೆ ಆಪುಜಿನ ಮಣ್ಣು ಅತ್ತ ಒಂಜಿ 14 ಸುತ್ತು ಒಂದೇ ಕರೆಕ್ಟ್ ಕುಲ್ದ ಮನ್ಪರೆ ಆಪುಜಿ ಅವು ಸೊಂಟ ಬೇನೆ ಆಪುಂಡು ಅಂತ ಕೊಡ್ತಾನಾಗ ಬಕ್ಕ ಲಕ್ಕದೊಂಜಿ 2 ಸುತ್ತು 41 ಜಪ ಮನ್ಪ ಬಕ್ಕಲ ಅಲ್ಪನೆ ಕುಲ್ಲ ಕಣ್ಣುಗುರುಡು ಅಂಚ ನಮ್ಮ ಲೆಕ್ಕ ಆತ್ತು ಹಿರಣ್ಯಕಶಿಪು ಭಯಂಕರ ತಪಸ್ಸು ಆಯನ ಇಡೀ ಶರೀರನ ಅವು ತಿಂತು ಬೋತುಂಡು ನನ್ನ ದಾವೆಜ್ಜಿ ಒಂಜಿ ಎಲು ಮಾತ್ರ ಬಾಕಿ ಆತ್ತು ತಪಸ್ಸು ಮಂತಿದೆ ಅಂಡ್ ಅವೇ ತಪಸ್ಸು ನಾಯ ಭಕ್ತಿಡ್ ಮಂತದ್ದು ಎಂಡ ಸುಲಾಬಡು ದೇವರನ್ನ ದಾಮಗು ಪೋತ್ವೆ ಆಕ್ಚುಲಿ ಅಕ್ಲು ವಿಜಯರು ಅಕ್ಲು ಎಂಕ್ಲು ಒಂಜಿ ಉದಾಹರಣೆ ಕೊಡೊಂದುಲ್ಲೆರ್ ಎಂಚ ಅಂದ್ ಅಂಚಿನ ತಪಸ್ಸು ಮಂತ್ಪುನಗ ಲಾಸ್ಟ್ ದಾದ ಕೇಂಡ್ಯಾಯ್ ಎಂಕ್ ಸಾವು ಬರೆಯರೆ ಬಲ್ಲಿ ಬಂಡಿ ನನ್ನ ಸಾವು ಬತ್ತಜಿಂಡ ದಾದಾಪುಂಡು ಇತ್ತೆ ವರಿಯಾಗ ಸಾವು ಬರ್ಪುಜಿ ಪಂಪುನ ಒಂಜಿ ಆಂಡ ಆಯನ ಗರ್ವಗ ಒಂಜಿ ಮಿತಿ ಒಪ್ಪುಜಿ ಆಯ ಮನ್ಪುನ ಆಯ ತಿಕ್ಕಿನ ಪೂರ ನಾಶ ಮಂತೊಂದು ಪೋಪೆ ಎರಗಾಂಡ್ಲ ವರಿಯಾಗ ಇತ್ತೆ ಈ ಸಂದರ್ಭಡು ಸಾವು ಇಜ್ಜಿಂದ ಬತ್ತಂಡ ಒಕ್ಕ ಆಯ ಮನ್ಪಂದಿನ ಬಡ್ಚಂದಿನ ಬೆಲೆ ಉಪ್ಪಂದು ದಾಳ ಮನ್ಪರೆ ಆಪುಜಿ ಒಂಜಿ ಧೈರ್ಯ ಆತ ಅಂಚಾದ ಅಂಚಿನ ವರ ಆ ಭೌತಿಕವಾಯಿನ ವರ ಅವು ಆಕ್ಚುಲಿ ವರ ಅತ್ತ ಒಂಜಿ ಶಾಪ ಅಂಚಾದ ಅವು ದೇವತೆನಕ್ಲು ಮಾತ್ರ ಕೊರ್ಪುನು ಕೃಷ್ಣ ಕೊರ್ಪುಜಿರು ನಿಕ್ಲು ತೂಂಡ ನನ್ನೊಂಜಿ ಉದಾಹರಣೆ ಉಂಟು ಧ್ರುವ ಮಹಾರಾಜನ ಉದಾಹರಣೆ ಧ್ರುವ ಮಹಾರಾಜನೆಲ್ಲ ಸೇಮ್ ಕೇಸ್ ಧ್ರುವ ಮಹಾರಾಜೆ ఆయన ಪೊಪ್ಪನ ಬದಲು ಉತ್ತಾನ ಪಾದ ಅಂದು ಉತ್ತಾನ ಪಾದಗ ರೆಡ್ ಬುಡಿದಿ ಸುರುಚಿ ಬೊಕ್ಕ ಸುನೀತಿ ಬಂಡದು ಅಂಚ ಸುರುಚಿನ ಮಗನ ಬುದರ ಉತ್ತಮ ಸುನೀತಿನ ಮಗನ ಬುದರ ಧ್ರುವ ಅಂಚ ಸುರುಚಿ ವರ ಪನ್ಪನು ಈ ನಿನ್ನ ಪೊಪ್ಪನ ಜಕ್ಕಳ್ಳಿ ಕುಲ್ಲರೆ ಬಲ್ಲಿ ಲೇಪಂಡ ಈ ಅನ್ನ ಮಗೆ ಅತ್ತು ಈ ಸುನೀತಿನ ಮಗೆ ಎಂದು ಅವು ಧ್ರುವಾಗ ಗರ್ವ ಹಾಕೊಂಡು ಕೋಪ ಹಾಕೊಂಡು ಅಂಚ ಧ್ರುವ ಮಹಾರಾಜಗ ಒಂಜಿ ಹಠ ಇಂಚಿನ ಬಂಡ ಯಾನು ಎನ್ನ ಅಜ್ಜರೆಡ್ದು ಮಲ್ಲ ಒಂಜಿ ರಾಜ್ಯನು ದೆತ್ತು ನೋಡು ಎಲ್ಲಿ 5 ವರ್ಷದ ಪ್ರಾಯದ ಬಾಲೆ ಎನ್ನ ಅಜ್ಜರ ಬಂಡ ಏರಾಂಡು ಅವು ಉತ್ತನ ಪಾದನ ಅಮ್ಮೇರು ಸ್ವಯಂಭುವನ ಮಗ ಅಮ್ಮೇರು ಬ್ರಹ್ಮಾರ್ದಲ ಮಲ್ಲ ಒಂಜಿ ಎಂಕ್ ರಾಜ್ಯ ಬೋಡು ಪಂಡ ಈ ಭೂಮಿ ಹಿಡ್ದೆ ಮಲ್ಲ ಇಡೀ ಭೂಮಿ ಹತ್ತಿ 14 ಲೋಕ ಉಂಡತ 5 ಮಲ್ಲ ಎಂಕ್ ಬೋಡು ಅಂಟು 5 ಮಲ್ಲ ಎಂಚಿನ ಈಗ ಒಲ್ಪಡ್ದು ಕೊರ್ಪು 5 ಮಲ್ಲ ಓಲ ಇಜ್ಜತ ಅಂಚ ಮಾಡಿದ ಅಮ್ಮಡ ಬೋದು ಕೆಂಡಗ ಅಪ್ಪೆ ಅನ್ಪುನು నీకు ఎంచిన వాడల్లా దేవుడికి ఎనడకేను వచ్చింది అప్పగా దేవుడు ఒల్పోలేరు ఆరు కాడు లేరు జನ ಮತ పోదు ತಪಸ್ ಮನ್ಪೇರು ಋಷಿ ನಕ್ಲಿ ಮತ ಹೆಂಗ್ ಗೊತ್ತುಜ್ಜಿ ಈ ಬೋದು ಬಡ್ತಾನ ನಾಡು ಅಂತೀವಿ ಅಂಚ ಆ ಒಂದು ಪಿದಾಡ್ನ ಆ ಧ್ರುವ ಮಹಾರಾಜಗ್ ఆయన పుణ్యగు ఆయకు తిక్కినీరు నారద ముని తిక్వేరు అంచ నమకు సురుకు భక్తర్న ಒಂಜಿ ಸಂಘ ಆವಡು ಭಕ್ತರ್ನ ಸಂಘ ಅಂಡ ಎಂಗ್ಲಿಗೆ ದೇವರು ತಿಕ್ವೇರು ಅಂಚ ನಾರದ ಮುನಿನ ಒಂಜಿ ಕೃಪೆ ಇತ್ತಿನ ಹಿಡ್ದವರ ಆ ಓಂ ನಮೋ ಭಗವತೆ ವಾಸುದೇವಾಯ ಅನ್ಪುನ ಒಂಜಿ ಮಂತ್ರ ದೀಕ್ಷೆ ಹಾಕೊಂಡು ಬೊಕ್ಕ ಆ ಮಹಾವಿಷ್ಣುವಿನ ಒಂಜಿ ಕುರಿತಾದ ತಪಸ್ಸು ಅನ್ಪುನು ಧ್ರುವ ಮಹಾರಾಜಲ ಅಂಚಿನಲ್ಲಿ ತಪಸ್ಸು ಅನ್ಪು ಆ ಸುರುಕು ತಿನ್ಪುನೇನ್ ಬಿಡ್ಪೆ ಕಾಲಿ ಇರೆ ತಿಂದು ಬದುಕ್ವೆ ಬೊಕ್ಕ ಲಾಸ್ಟ್ ಕಾಲಿ ಗಾಳಿಡ್ ಬದುಕ್ವೆ ಲಾಸ್ಟ್ ಗಾಳಿಲ್ಲ ಬಿಡ್ಪೆ ಉಸಿರಾಡಲ್ಲ ಬಿಡ್ಪೆ ಹಿರಣ್ಯಕಶಿಪುಡ್ದಲ್ಲ ದಳ ಕಮ್ಮಿ ಇಜ್ಜಿ ಪ್ರಾಯ 5 ವರ್ಷ ಆಂಡ ಲಾಸ್ಟ್ಗೆ ದೇವರು ಬರ್ಪೇರು ದೇವರು ಬರ್ತದ ದರ್ಶನ ಕೊರ್ಪೇರು ದರ್ಶನ ಕೊರ್ನಾಗ ಕಣ್ಣು ಬಿಡ್ತು ಎಂಚಿನ ಅನ್ಪೊಡ್ ಗೊತ್ತಾಗುತ್ತೆ ದೇವರು ತೋಜಂದಲ್ಲೇರು ಎಂಚಿನ ಅನ್ಪೊಡ್ ಗೊತ್ತಿಜ್ಜಿ ರಾಯವಂಡ ಯಾನ್ ದಾಯಿ ತಪಸ್ಸು ಮಂತದೆ ಅಂದ್ರೆ ಅವನ ಉದ್ದೇಶ ಕರೆಕ್ಟ್ ಅದು ಕ್ಲಿಯರ್ ಇಜ್ಜಿ ಪಕ್ಕಡೆ ತೂಪೇರು ಧ್ರುವ ಮಹಾರಾಜ ಪಕ್ಕಡೆ ತೂಪನು ಮಾತ್ರ ದೇವರು ಎಂಚಿನ ಅನ್ಪೊಡ್ ಗೊತ್ತಿಜ್ಜಿ ದೇವರು ఆయన ಮಿತ್ತ ಕರುಣೆ ಇದು ಅವ್ರನ್ನ ಒಂದು ಶಂಕನ ఆయన ಇಡಗೆ ತಾಗಬೇಕು ಅಪ್ಪಗ ಆಗ ಪೂರ ಜ್ಞಾನಲ ಬರ್ಕೊಂಡು ಹಿರಣ್ಯಕಶಿಪುಗೂ ಬ್ರಹ್ಮ ಆ ಜ್ಞಾನ ಕೊಡ್ತಿದ್ದೀರು
ಆ ಬ್ರಹ್ಮಗೆ ಜ್ಞಾನ ಕೊರ್ತುಂಡ ಆಯಾಂಕ ಸಾವು ಪರಿಹಾರ ಬಲ್ಲಿ ಎಂದು ಕೇಂದ್ರ ಇಂದು ಎಂಕ್ಲಿಗೆ ದೇವತೆನಕ್ಲಿನ ಪೂಜೆ ಮನ್ಪುನೆಕ್ಲ ಕೃಷ್ಣನ ಪೂಜೆ ಮನ್ಪುನೆಕ್ಲ ವ್ಯತ್ಯಾಸ ಉಂಟು. ಕೃಷ್ಣ ಎಂಕ್ಲಿಗೆ ಎಂಚಿನ ಕೊರ್ಡಲ್ಲ ಆಯ್ತು ತೊಟ್ಟಿಗೆ ಒಂಜಿ ರಕ್ಷಣೆ ಎಲ್ಲ ಕೊರ್ಪೆ ಇತ್ತೆ ಒಂಜಿ ಎಲ್ಲೆ ಬಾಲೆ ಬರ್ತದೆ ಅಮ್ಮ ಎಂಕೊಂಜಿ ಗನ್ ಬೋಡು ಒಂಜಿ ರಿವಾಲ್ವರ್ ಬೋಡು ಕೆಂಟ ಎಂಗ್ಲಿ ದತ್ತು ಕೊರ್ಪನ ಎಜ್ಜಿ ಒರಿಜಿನಲ್ ದತ್ತು ಕೊರ್ಪುಜ ಓಣ್ಲ ಒಂಜಿ ಎಲ್ಲಿ ಟಾಯ್ ಮಿನಿ ದತ್ತು ಕೊರ್ಪ ಅಂದ್ರೆ ಎಂಟು ಗೊಬ್ಬು ಆಡ ಯಾನು ಬಂದು ಲೈಸೆನ್ಸ್ ಆತಿನ ಒಂಜಿ ಎಡ್ಡೆ ಫುಲ್ ಲೋಡ್ ಆತಿನ ಅಂತ ರಿವಾಲ್ವರ್ ನಿಕ್ಕು ಕಲ್ಪ್ ಗೊಬ್ಬರ ಅಂತ ಕೊರ್ಪನ ಇಜ್ಜಿ ದೇವತೆನಕ್ಕೆಲ್ಲ ಪಂಡ ಅವೇನೆ ಕೊರ್ಪನ ನಿಕ್ ಎಂಚಿನ ಬೋರ್ಡ್ AK-47 ಎಲ್ಲ ಕೊರ್ತೇವೆ ಏರನ್ ಬಾಟ್ಲ ಕೇರ್ ಬೊಕ್ಕ ಈ ನರಕ ಹೋಗು ಅವು ನಿನ್ನ ಕರ್ಮ ಅಕ್ಲೆಗೆ ಅವು ಜವಾಬ್ದಾರಿ ಇಜ್ಜಿ ಅಪ್ಪೆ ಅಮ್ಮೆಲಕ ಜವಾಬ್ದಾರಿ ದೀದು ಅಕ್ಲೆ ಎಂಕ್ಲೆಗೆ ಹೊರ ಕೊರ್ಪುಜಿ ಅಕ್ಲು ನಿಕ್ಕ ಎಂಚಿನ ಬೋಡ ಪದನ್ ಪೋ ದಯಪಂಡ ಅಕ್ಲಿಗೆ ಅಕ್ಲಿನ ಬೇಲೆ ಸುಮಾರು ಉಪ್ಪುಂಡು ಇತ್ತೆ ಒಂಜಿ ಮಲ್ಲ ಬೇಲೆ ದಕ್ಲು ಅಕ್ಲು ಬಿಸಿ ಪೇರು ಏರ ಎಂಕೊಂಜಿ ಬೋರ್ಡ್ ಇಂದ ಪತನ್ ಪೋ ಎಂಕ್ ಉಪ್ಪದ ಅನ್ಪ ಸೀದಾ ಪೋ ಆತೆ ಮಾಡ್ಪನ ಅಂಚ ದೇವತೆನಕ್ಲೆಗ್ಡ ಪೋಬ್ರು ಪೂಜೆ ಮಾಡ್ಪುನೆಕ್ಲ ಬೇತಕ್ಲೆಡ ಪೂಜೆ ಮಾಡ್ಪುನೆಕ್ಲ ಒಂದು ವ್ಯತ್ಯಾಸ. ನೇನು ಎಂಕ್ಲು ಭಗವದ್ಗೀತೆ ಎರಡು ಮಂತಿನ ಭಗವದ್ಗೀತೆ ಓದಿನಕ್ಲು ಬೇತೆ ದೇವಸ್ಥಾನಕ್ಕೆ ಪೋಯರೆ ಬಲ್ಲಿ ಅಂಚ ಮಾತ ನಮ್ಮ ತಪ್ಪು ತೆರೆಯುವಂದ್ರೆ ಬಲ್ಲಿ ಸ್ವಲ್ಪ ಅರ್ಥದಾದ ದೇವತೆನಕ್ಲಿಡ ಪೋದು ಭೌತಿಕವಾಯಿನ ವಿಷಯನ ನಮ್ಮ ಬಿತ್ತಂದ್ರೆ ಬಲ್ಲಿ ಅಂಚ ಲಾಸ್ಟ್ ಧ್ರುವ ಮಹಾರಾಜ ಬಂದ್ಪುನು ಎಂಕ್ ನಿನ್ನ ದರ್ಶನನೇ ಯಾವು ಎಂಕ್ ನನ್ನ ದಾಲ ಬೊಚ್ಚಿ ನಿನ್ನ ದರ್ಶನ ದಿವ್ಯ ದರ್ಶನ ಯಾವು ಲಾಸ್ಟ್ ದೇವರೇಂಚಿನ ಅನ್ಪಿರು ಆಗ ದೇವರನ್ನ ದರ್ಶನ ಎಲ್ಲ ತಿಕ್ಕೊಂಡು ಆ ಉತ್ತನ ಪಾದನ ರಾಜ್ಯ ಎಲ್ಲ ತಿಕ್ಕೊಂಡು ಆ ಎತೋ ವರ್ಷ ಅಲ್ಪ ರಾಜ್ಯ ಬರಲ್ಲ ಮನ್ಪೆ ಲಾಸ್ಟ್ ಆಗ ಒಂಜಿ ಸಪರೇಟ್ ಒಂಜಿ ಲೋಕನೇ ತಿಕ್ಕೊಂಡು ಆಯ್ತಾ ಪುದಾರ ಧ್ರುವ ಲೋಕ ಅವು ಇತ್ತೆಲ್ಲ ಉಂಡು. ಹಿರಣ್ಯಕಶಿಪುನ ರಾಜ್ಯ ಇತ್ತು ಒಲ್ಪ ಆಯನ ಸಿಂಹಾಸನ ಇತ್ತಂದ್ರೆ ಎಂಗ್ಲೆ ಒಲ್ಪಲ್ಲ ಗೊತ್ತುಜ್ಜಿ ಎರಡೆಲ್ಲ ಗೊತ್ತುಂಡ ಹಿರಣ್ಯಕಶಿಪುನ ಸಿಂಹಾಸನ ಒಲಾಂಡ್ಲ ಉಂಡೈತೆ ಒಲ್ಲ ಇಜ್ಜಿ ಆಣ ಧ್ರುವ ಮಹಾರಾಜನ ಒಂಜಿ ಲೋಕ ಇತ್ತೆಲ್ಲ ಉಂಡು ಅವು ದೇವತೆಲ ನಮ್ಮ ಬೊಕ್ಕ ಸಾಮಾನ್ಯ ಬೇತೆ ದೇವತೆಲನ ಬೊಕ್ಕ ಶ್ರೀಕೃಷ್ಣನ ಒಂಜಿ ಆರಾಧನೆಗೆ ಉಪ್ಪುನಂಚಿನ ವ್ಯತ್ಯಾಸ ಇಂಚ నేను ನನ್ನೆಲ್ಲ ದುಂಬುಗ್ ಓದ್ಲೆ ಯಾನ್ ಖಾಲಿ 50% ಮಾತ್ರ ಪಂತೀನಿ ನನ್ನ 10ನೇ ಅಧ್ಯಾಯದ ಸುರೂತ ಶ್ಲೋಕಲ ನಡುಟೆ ಬರ್ಪುನ ಎಂಗ್ಲು ಶುರು ಮಾಡ್ತೀನಿ ನಡುತ ಶ್ಲೋಕ ಆತೆ ಫಸ್ಟ್ ದ ನಡು ಅಂಡ್ ಸೆಕೆಂಡ್ ದ ನಡುತ ಶ್ಲೋಕ 10ನೇ ಅಧ್ಯಾಯ 10ನೇ ಅಧ್ಯಾಯದ ಸುರೂತ ಶ್ಲೋಕ ನೀನು ಮಾತಿರ್ಲ ಓದುದು ಬಲೆ ಬರ್ಕೆ ತರ ಬನ್ನ ಓಕೆ ಇಲ್ಲಿಗೆ ನಮ್ಮ ಅಂತಾಗ ಆರತಿ ಮನ್ಪುಗ ವಾಂಛಾ ಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯ ಏವ ಚ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ಅನಂತ ಕೋಟಿ ವೈಷ್ಣವೇಭ್ಯೋ ಜೈ ನಮಾಚಾರ್ಯ ಶ್ರೀ ದಾಸ ಠಾಕುರ್ ಜೈ. राधा गोविंद की जय, श्री गोविंदाय की जय, श्री प्रभुपाद की जय. जय राधा गोविंद राधा गोविंद राधे. जय राधा गोविंद राधा गोविंद राधे. जय राधा गोविंद राधा गोविंद Jai
यशोमती नंदना व्रज बरो नागरा गोकुल रंजन काना यशोमती नंदना व्रज बरो नागरा गोकुल रंजन काना गोपी परणधना मदन मनोहरा गोपी परणधना मदन मनोहरा कालिया दमन विधाना कालिया दमन विधाना अमल हरिना अमिय विलासा अमल हरिना अमिय विलासा विपिन पुरंदरा नवीन नगर बोरा विपिन पुरंदरा नवीन नगर बोरा बंशी बदन सुहासा बंशी बदन सुहासा गजन पालना सुरकुल नाशना गजन पालना सुरकुल नाशना नंद गोधन रखवाला नंद गोधन रखवाला गोविंद माधव नवनीत सहचरा गोविंद माधव नवनीत सहचरा सुंदर नंद गोपाला सुंदर नंद गोपाला यमुना तट चरा गोपी वचन हरा यमुना तट चरा गोपी वचन हरा रास रसिका कृपा मोया रास रसिका कृपा मोया श्री राधा वल्लभ वृंदावन नटवरा श्री राधा वल्लभ वृंदावन नटवरा भक्ति विनोदाख्याया भक्ति विनोदाख्याया यशोमती
यशोमते नंदन व्रजवरो नागर गोकुल रंजन काना यशोमते नंदन व्रजवरो नागर गोकुल रंजन काना Hare
Hare
की श्रील प्रभुपाद की जय। ओम विष्णुपाद परमहंस परिव्राजकाचार्य स्तोत्र शतश्री श्री श्रीमद् भक्ति वेदांत स्वामी श्रील प्रभुपाद की जय। ओम विष्णुपाद परमहंस परिव्राजकाचार्य स्तोत्र शतश्री श्री श्रीमद् भक्ति सिद्धांत सरस्वती गोस्वामी महाराज प्रभुपाद की अनंत कोटि वैष्णव वृंद की नामाचार्य श्री हरिदास ठाकुर की प्रेम से कहो श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासादि गौर भक्तवृंद की श्री श्री राधा कृष्ण गौ गोपीनाथ श्याम कुंड राधा कुंड गिरि गोवर्धन की मथुरा वृंदावन धाम की नवद्वीप मायापुर धाम की जगन्नाथपुरी क्षेत्र की भक्ति देवी की तुलसी महारानी की श्रील प्रभुपाद ट्रांसेंडेंटल बुक डिस्ट्रीब्यूशन की श्री गौर प्रेमानंद all glories to the assembled yogis, all glories to the assembled yogis, all glories to the assembled yogis, all glories to Sri Guru and Gaurang, all glories to Prabhupada ki हरे कृष्ण जी। नमस्ते नरसिंहाय नमस्ते नरसिंहाय हरे
नरसिंहदेव भगवान की जय। प्रभुपाद की जय।